ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲಿ ಟೈಮ್ ಹ್ಯಾಂಡ್ ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲೆ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ, ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. Let me tell one story. What a man. ನರಮಾನಿ ಬದುಕು ಪಂಡ ಕಷ್ಟಲು ಪುಂಡಿಯೇ, ಕಷ್ಟವನ್ನ ಗಾಯತೆ ದೆತದು ಕುಲೋಚಿಯೇ, ತಿಲಿಕೇನೆ ಬೆನೆಗು ಮರ್ದು ಪಂಪೆರಿಯೇ, ಐಕಾದೆ ಬಲತಲಿ ಪಾಲೇನು ತೂಲೆಯೇ. ಅಯ್ಯಯ್ಯೋ ಅಂದ ಗೊತ್ತೇ ಇತ್ತಿದೆಯೇ. ಒಕ್ಕದಾದ ಮಲ್ಪುನಿಯ ಬೂರ್ದು ಬೂರ್ದು ತೆಲ್ತು ಕುಶಿಡು ಪುಡಿಯೇ, ಬಲತಲಿ ಪಾಲೆ ಪಂಚ್ ನಿಲಿಕ್ ತಲಿ ಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿ ಪುಲೆ, ಬಲತಲಿ ಪಾಲೆ ತೆಲ್ತು ತೆಲ್ತು ಬೂರಲೆ, ಬಲತಲಿ ಪಾಲೆ ಬಂಜಾರ ತಲಿ ಪುಲೆ. LOL, haha, laugh out loud. Balotelli, but scream and shout. It's our time, it's going down. Yeah, I could like you know what it is. ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. ಬಲತಲಿ ಪಾಲೆ ಪಪಾ ಪಪಾ ಪಪಾ. ಬಲತಲಿ ಪಾಲೆ. Hey, no, Priyal only. ಬಲತಲಿ ಪಾಲೆ. What a comedy. ಮಾತೆರೆಗ್ಲ ಸೊಲ್ಮೆಲು ಒಂಜರ ಸಾರ ವರ್ಷ ಪ್ರಾಕದ ದೇವಲ್ಯ ಭೂತನಾಥೇಶ್ವರ ದೇವಸ್ಥಾನ ಗಿದಿರಿಗಿತ್ತಲಾಪಿಂಚಿತ್ತಿನ ಪೊರ್ತು ಮಾಡ ಮುಗುಲಿ ನೆಲಕ್ಕೆ ಬೂರ್ನಂಚಿತ್ತಿನ ದಂಗುನಂಚಿತ್ತಿನ ಪೊರ್ತು ನವಿನ ಸರ್ತ ಉಂತಾದ ಹೊಸದೇಕಿನ ಕೊರದು ಆರ್ನ ಆಶೀರ್ವಾದಂತೆ ತಂದು ಆರ್ನ ಅಡಿ ಅಂಗನೋಡು ಇಡೀ ತುಳು ಭಾಷೆದ ಬದುಕು ಪರಪೋಕು ಪರತೆರಿನ ಕುಡರ ಲೋಕದ ಮುಖಕ್ಕೂ ಸಾರನಂಚಿತ್ತಿನ ಮಾಮಲ್ಲ ಕೆಲಸ ಮಲ್ತದ್ದು ಪುಚ್ಚಿನ ವಿಜಯಣ್ಣೆ ತುಳುನಾಡ್ದ ಕುಸಾಲ್ದ ಕಲಾವಿದರಿಗೆ ಮಲ್ಲ ವೇದಿ ಕನ್ನಡ ಪಂಪಿನ ದಿಟ್ಟಿಡು ಅಕಲಿನ ಬೊಲ್ಪು ಕನ್ನಡ ಪಂಪಿನ ದಿಟ್ಟಿಡು ನಮ್ಮ ಟಿವಿದ ಒಟ್ಟು ಸೇರೊಂದು ಕಟ್ಟಿಂಚಿತ್ತಿನ ಲೇಸೆ ಬಲೆ ತೆಲಿಪಾಲೆ ಇನಿ ಕನಗ ಐನ್ನೆ ಎಗೆಡುಲ್ಲ ಐನ್ನೆ ಎಗೆದ ಆಕೇರಿದ ಸುತ್ತುಡು ನಮ್ಮೋಲ ಬಂದಲೆ ಇನಿತ್ತ ಈ ಒಂಜಿ ಸಂಚಿಗಳ ನಿಕಲಿನ ಮಾತೇನ ಮೋಕೆ ಎದುಕೊಂಡೊಂದಲ ಬಂದಲೆ ಈ ಒಂಜಿ ಲೇಸಗೆ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತಾರೆ ವಿಕಾಸ್ ಪದವಿ ಪೂರ್ವ ಕಾಲೇಜ್ ಅಂಚತ್ರ ನೆತ್ತ ಪುದರ್ ವಿಕಾಸ್ ಕಾಲೇಜ್ ಬಲೆ ತೆಲಿಪಾಲೆ ಕೂಸಾಲ್ದ ಪಂತ ಎಸ್ಎಲ್ ಐನ ಒಟ್ಟುಗು ಒತ್ತು ಸಹಕಾರ ಕೊಡ್ತೇರೆ ಸಿಟಾಡೆಲ್ ಡೆವಲಪರ್ಸ್ ಅರುಣ ಮಸಾಲಾ ಅಂಚನೆ ಡೈರಿ ಡೇ ಐಸ್ ಕ್ರೀಮ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ಮರ್ಗಿಲ್ದ ಸಹಕಾರ ಉಂಡು BA ಪ್ಲೈವುಡ್ ಅಪೂರ್ವ ಬಿಲ್ಡರ್ಸ್ ರಿಷಿ ಹಾರ್ಡ್ವೇರ್ಸ್ ಸ್ಮರಣಿಕಾ ಅಂಚನೆ ಯೂನಿಟಿ ಹೆಲ್ತ್ ಕಾಂಪ್ಲೆಕ್ಸ್ ಶಶಿ ಸೋಪ್ ವಿಸ್ಮಯ ವಾಟರ್ ಪಾರ್ಕ್ ಕಣ್ಣೂರು JP ಲೈಟಿಂಗ್ಸ್ ರೋಟರಿ ಕ್ಲಬ್ ಮೂಡಬಿದ್ರಿ ಕೇನ್ ಪ್ರಾಪರ್ಟೀಸ್ ಮೊಕಲ ಮಾತ ಸಹಕಾರ ನೆನವರಿಕೆ ಮಲ್ತೊಂದು ಅಕಲೆಗಳ ಸೊಲ್ಮೆನ್ ಪನೊಂದು ಬಂದಲೆ ತೀರ್ಪುಗಾರರನ್ನ ಪೀಠೋಡು ಮೂರ್ತಾತೇರು ನಮ್ಮ ಪುಗಾರ್ಥದ ಸಂಗೀತ ನಿರ್ದೇಶಕರು ಇಡೀ ಒರುವಲಗು ಕನ್ನಡ ಸಿನಿಮಾ ರಂಗ ವಿಶೇಷವಾದ ಸಂಗೀತ ಕ್ಷೇತ್ರ ಗನಕಲೆ ಒಂದು ಪುಂಚಿತಿನ ಪೊರ್ತುಡು ಕುಡರ ಇಡೀ ಲೋಕನೇ ಕನ್ನಡ ಸಂಗೀತ ಕ್ಷೇತ್ರದಂಚಿ ತೂಪಿಲಕ್ಕ ಮಲ್ದಿನ ಪುಗಾರ್ಥದ ನಮ್ಮಾರೆ ಆಯ್ನ ಸಂಗೀತ ನಿರ್ದೇಶಕರು ಗುರು ಕಿರಣ್ ಅರೆನ್ನಿಕಲ ಮಾತೇನ ಪರವಾದ ಮೋಕೆ ಹಿಡಿದುಕೊಂಡೊಂದುಲೆ ಅಂಚನೆ ಕೂಟ ನುಣ್ಣು ಮಲ್ದಿನ ವಿಜಯನಾಥ್ ವಿಠಲ್ ಶೆಟ್ಟಿ ಅಂಚನೆ ತುಳು ಸಿನಿಮಾ ರಂಗದ ನಿರ್ದೇಶಕರೇನ ಸೂರಜ್ ಕೆ ಶೆಟ್ಟಿ ಮೆರಿಲ್ನ ನಿಕಲ ಮಾತೇನ ಪರವಾದ ಮೋಕೆ ಹಿಡಿದುಕೊಂಡೊಂದುಲೆ ಬಂದಲೆ ಭಿನ್ನಾದಿಗೆಡುಲೆರೆ ಪೃಥ್ವಿರಾಜ್ ಶೆಟ್ರು ಅಂಚನೆ ಶ್ರೀಧರ್ ಭಂಡಾರ್ಲು KP ಜಗದೀಶ್ ಅಧಿಕಾರ್ಲು ನಿಡ್ಡೋಡಿ ಚಾವಡಿ ಮನೆ ಜಗನ್ನಾಥ್ ಶೆಟ್ರು ಅಂಚನೆ ಸಂತೋಷ್ 2 ಸ್ಟಾರ್ ರೈಸ್ ದ ಗುರ್ಕಾರ್ ಲೈನ ಸುಧಾಕರ್ ಶೆಟ್ಟಿ ಸುನೀಲ್ ಶೆಟ್ಟಿ ಬಕ್ಕ ಲೀಲಾವತಿ ಶೆಟ್ಟಿ ಮಕ್ಕಳೆಲ್ಲ ಎದುಕೊನೊಂದು ಕಲಾಭಿಮಾನಿನೆಲ್ಲ ನಿಕಲೇನು ಎದುಕೊನೊಂದು ವಿಶೇಷವಾದ ವಿಜಯಣ್ಣಗೆ ಜನ್ಮ ಕೊಡ್ತಿಂಚಿತ್ತಿನ ಪ್ರೇಮಲತಾ ಶೆಟ್ರುಲ್ಲೇರು ಗುಲಾಬಿ ಅಕ್ಕ ಒಲ್ಲೆರು ಶೈಲಿನಿ ಸೇಮಿತ ಒಲ್ಲೆರು ಮಕ್ಕಳೆಲ್ಲ ಎದುಕೊನೊಂದು ಭಾಸ್ಕರ್ ಸೇಮಿತ ಅರ್ನ ಪುದರ್ದ ಈ ಕುಸಾಲ್ದ ಚಾತುರ್ಪುನ ಮೆನಪವನ ಅಂಗನೋಗೈತೆ ಬರಲೇರು ಒಂದು ವಿಶೇಷವಾಯಿನ ಕೂಟ ಬಂದಲೆ ಎಂಚ ಪ್ರಶಂಸ ಲೋಕಮಾನದಿಗೆಂದ ತಂದಿನ ಕೂಟ ಆತನ ಅಂಚನೆ ಚೋಟು ಯಾನೆ ಉಮೇಶ್ ಮಿಜಾರ್ ಲೋಕಮಾನದಿಗೆಂದ ತಂದಿನ ಕೂಟ ಆತನ ಆಯ್ತಾ ಒಟ್ಟಿಗೆ ಬರ್ಪಿನ ಕುಡಂಜಿ ಕೂಟ ದೀಪಕ್ ರಾಯ್ ಪಾಣಾಜೆ ಮೆರ ಮುತಾಲಿಕೆದ ಮಸ್ಕಿರಿ ಕುಡ್ಲ ವಿಚಾರದಾದಂದು ಪಂಡ ನಮ್ಮ ಮಾತಿರ್ಲ ತೂವೊಂದೇ ಉಪ್ಪು ಒಂಜಿ ಕನ್ನಡದ ಕಾರ್ಯಕ್ರಮ ತಂದ ಹಿಂದಿಡ್ಲ ಉಂಡು ಬಿಗ್ ಬಾಸ್ ಕಿಚ್ಚ ಸುದೀಪ್ ಮೇರ್ ಮಲ್ಪನ ಚಿತ್ತಿನ ಬಿಗ್ ಬಾಸ್ ಹೌದು ಸ್ವಾಮಿ ಅವಿನ್ನು ತುಳುಟು ಅಂತ ನೆಂಚಾವು ಏರೇರ್ಪುರ ಬಿಗ್ ಬಾಸ್ ದ ಅದಕ್ಕೆ ಬರುವೇರಿ ಐಟ್ ವಿಶೇಷವಾದ ತುಳುನಾಡು ಪುಲ್ಲೆ ಮರ್ದು ಕೊರ್ಪಿನ ನಾಟಿ ವೈದ್ಯರು ಬತ್ತನ ಎಂಚಾವು ಆ ಬಿಗ್ ಬಾಸ್ ಖಂಡಿತವಲ್ಲ ತುಕ ಇಕ್ಕ ಈ ಜೋಡಿಯಾದ ಮಲ್ಲ ಒಂಜಿ ತಾಟಿದ ಸ್ವರ ಕೊಡ್ತಾರೆ. ಜನಸಾಮಾನ್ಯರೇನು ಕೆಲವೇ ದಿನಟು ಹೀರೋ ಮನ್ಪುನಂಚಿದ ವಿಶೇಷ ಟಿವಿ ರಿಯಾಲಿಟಿ ಶೋ ಪಂಡ ಓ ಬಿಗ್ ಬಾಸ್ ಮಾತಾ ಭಾಷೆಡ್ಲ ಈ ರಿಯಾಲಿಟಿ ಶೋ ಆ ಒಂದುಂಡು ಇತ್ತೆ ತುಳು ಭಾಷೆಡ್ಲ ಸುರಾತನು ಅವ್ವೇ ತುಳುತ ಬಿಗ್ ಬಾಸ್ ಮಲ್ಲಣ್ಣೆ
ಮಲ್ಲನ್ನೇ ಅಂದು ಸ್ವಾಮಿ ಅಂದು ಸ್ವಾಮಿ ಅಂದು ಸ್ವಾಮಿ ಮಲ್ಲನ್ನೇ ಅಂದು ಸ್ವಾಮಿ ಅಂದು ಸ್ವಾಮಿ ಅಂದು ಸ್ವಾಮಿ ಒಳ್ಪಡ್ದು ಬೈದಿನ ಒಂಚೂರು ಬೆಣಂದಿನ ಅಲೆಮಾರಿ ಜನ ಕುಳ್ಳೆನ ತೋಲೆ ಒಳ್ಪಡ್ದು ಬೈದಿನ ಒಂಚೂರು ಬೆಣಂದಿನ ಅಲೆಮಾರಿ ಜನ ಕುಳ್ಳೆನ ತೋಲೆ ನಲಿಪುನ ಅಕ್ಲೆಗ್ ಅರೆ ಮರ್ಲು ಊಪಿನ ನಿಕ್ಲೆಗ್ ಪೂರ ಮರ್ಲು ಟಿಯಪ್ಪಿ ದಾಸೆಗ್ ತೆರಿಯೊಂದು ನೆಕ್ಲೆನ್ನು ಮಲ್ತೆರ ನಮಗೆ ಬಿಗ್ ಬಾಸ್ ದಿನ 22 ಕಾಂಡೆ ಗಂಟೆ ஒஞ்சு கைட்டு லாட்ட குழஞ்சு கைட்டு பாட்டு ஒந்த சாப்புடி பாடல நீரு பேருன்னு சேரல ಆ ಲೋಟ ಹಿಡ್ದು ಈ ಪಾಟೆಗು ಗಳು ಸಾದ ಮೈಪು ದೊಂಡೆಗು ಪರ್ಲೆ ಪುಲ್ಯ ಕಾಂಡೆ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಬಿಗ್ ಬಾಸ್ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಹಾಯ್ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಹೇ ಡಿಯರ್ ಈ ಫ್ರೆಶರ್ ಬರ್ತೀನಾ ಮೈ ಗಾಡ್ ಯಾನ್ ಫ್ರೆಶರ್ ಬರ್ಬೋಕೆ ಓಕೆ ಓಕೆ ಬೇಬಿ ಓಕೆ ಗುಡ್ ಮಾರ್ನಿಂಗ್ ಗುಡ್ ಮಾರ್ನಿಂಗ್ ಸುರುಬೋದ ಬಾಯಿ ದೆಕ್ಕು ಮಾರೆ ಕಕ್ಕುಸಲಕನ ಆದೊಂದುಂಡು ಇತ ಆಳು ಬಾಯಿ ದೆಕ್ಕದ ಬೈದಿನಿ ಅಂಚತ್ ಅತ್ ನಿಕ್ಕು ಬೋಡಿತಿನ ಮಾರೆ ಯಾನಕ್ಕೆ ನಿಕ್ಕು ಪೂರ ಬಿಗ್ ಬಾಸ್ ಬೋರ್ಡ ಈ ನಿಕ್ಕು ಓಲಾಂಡ ಒಂಜಿ ಮಲ್ಲ ಕೈತ ಚಿತ್ರವಾದು ಬುದ್ಧ ಕೇತು ಬಂದು ಓಲಾಂಡ ಲಾಡ್ಜಿಡ್ ಕುಳ್ರೆ ಪೂಜ ಈಡ ಬೈದಿಂದಾಯಿ ಮಲ್ಲೊಂಜಿ ಹೀರೋ ಆಡುಂದ ದಾಳೆ ಬೇಲೆ ಜನ ಬೈದಿನಿ ಎನ್ನ ವಿಷಯ ಬರ್ತಿನಿಕ್ಕೆ ಎನ್ನ ವಿಷಯ ನಿಕ್ಕು ಬರ್ತೆ ಒಂದು ನಿಮಿಷ ನಮ್ಮ ಬೊಕ್ಕ ಚಹಾ ಬರ್ದು ಬಿಟ್ಟು ಅಂತ ಎಂಕಿತ್ತ ಬುಜಿ ಬಚ್ಚು ಪನ್ಕತ ಎಂಕ್ಲ ಬಡಾವು ಬಿಗ್ ಬಾಸ್ ಎಂಕಲ್ ಬೊಕ್ಕ ಚಹಾ ಬರ್ದು ಬಿಟ್ಟು ಅನ್ಪೋ ಇಂದು ಕಟ್ಟು ಗುಡ್ ಮಾರ್ನಿಂಗ್ ಅಂಚ ಅಬ್ಬ ದೇವ್ರೆ ಬಿಗ್ ಬಾಸ್ ಬಿಗ್ ಬಾಸ್ ಇನಿ ಈ ಇಲ್ಲಡೆ ವಿಶೇಷವಾದ ವ್ಯಕ್ತಿ ಸೇರೊಂದುಲ್ಲೇರು ಏರು ಬಂದು ಕೇಸ್ ಮಲ್ಪಲೆ ಏನದು ಐ ಗಾಟ್ ಇಟ್ ಅಯ್ಯ ನನ್ನ ಕ್ಯಾಚ್ ಇಟ್ಟು ಇನಿ ಬರ್ಪನ ಸ್ಪೆಷಲ್ ಜನ ಏರ್ ಗೊತ್ತಾಣ ಏರಿ ಇನಿ ನವಿನಣ್ಣೆ ಏರಿ ನವಿನಣ್ಣೆ ಒಂಚೂರು ಬೇಬಿ ಆಲೋಚನೆ ಮನ್ಪೋಡು ಇತ್ತೆ ಕಂಬಳ ಪಿರ ಸುರಾತಂದು ಅರೆಗೆ ಒಂಚೂರು ಅಲ್ಲ ಪುರ್ಸೋದುಪ್ಪ ಅಲ್ಲ ಬುಡಿ ಏರಿಗೆ ಓಲು ಪಿರದ ಏರದಿಪ್ಪು ಏರಿ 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 ವಿಜಯಣ್ಣೆ ಆರು ಫ್ರೀ ಪೇರ್ನ ಇತ್ತೆ ಬಲತೆಲಿ ಬಲದೆ ಫೈನಲ್ ಯಾಪ ಶಿವಣ್ಣಿ ನಿಕ್ಕು ಕೂಲಿಜ್ಜಿಂದು ಅರೆ ಕೂಲಿಜ್ಜ ಮಾರೆ ಬಂಡ ಆ ಡಾಕ್ಟರ್ ಮಾರೆ ಅರೆ ಪುರ್ಸದಿಜ್ಜಿ Yes, I got it. ಗೊತ್ತಿಟ್ಟು Rockstar Rupesh. ಬೇಬಿ Why? ಇಚ್ಚ ಪರೆಗಳ ಪುರ್ಸದಿಜ್ಜಿ ಆ ರೀತಿ ಈತೊಂಜಿ ಈತೆಯಲ್ಲಿ ಮೈಕನ್ ಪತ್ತೊಂದು ಇತ್ತೆ ವಾ ಸ್ಟೇಜ್ ಇಡು ನಮ್ಮ ಊರದ ನಮ್ಮ ನೀರದ ಇತ್ತ ಪೇರ್ಮೆದ ದಂಡದ ಎಸ್ ಯಾನೊಂಜಿ ಪನ್ಪೆ ನಿಕ್ಲೆ ಗೆಸ್ ಮನ್ಪೋಲಿಯಾ ಗೆಸ್ ಮನ್ಬೋಡು ಎಂಬತ್ತೋಜ ಹೌದಾದ ನಕ್ಕುನು ಹೌದಾದ ನಕ್ಕುನು I got it. ಏರು Marvin Shirwa. ಕರೆಕ್ಟ್ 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 ಆರದು ಪದ ಆರದುಪ್ಪ Are. ಆರತ್ತು ಆರು ಬರ್ವೇರ ಅನ್ಗಿನ್ನಿ Oh my God, are ಇಂಚ ಬರ್ಪುನ್. ಹಾ. Are ಇದು ಕ್ಲಾಸ್ ತ ಜೋಕ್ಲೆ ಪೂರ ಕಂಪ್ಯೂಟರ್ ತೆದ್ರು ಗೊಬ್ಬ ವಚ್ಚಾ. ಆಸಕ್ತಿಚೆ. ಕಡು ಕುಡು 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 ಗೆಸ್ ಮನ್ಪ್ಲೆ ಕುಡು ಗೆಸ್ ಮನ್ಪ್ಲೆ ಏನಂದೆ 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 ಆರದುಪ್ಪ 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 ಆರೋಡಿ ಬರ್ಪುನ್ ಆರ್ ಪೊಸತ್ತು ಅಂಗಡಿ ಮಾಡ್ತೀನಿ ಅಂತ ಮೊಮೆಂಟ್ ಅದ. ಮಾತಿರೆಗಳ ಬೇಲೆಂಡು ಬೇಲೆ ಚೆನ್ನ ಕ್ಲಿಯರ್ ಆದಪ್ಪು ನಮ್ಮಲಕ Yes. ನಮ್ಮಲಕ ಬೇಲೆ ಜನಗಳು ಒರಿಯೇ ಪುನ್. ಏರು ರಾಹುಲ್ ಗಾಂಧಿ. ಆ ರೀತಿ ಬಟೆಟೆಡ್ ಬಂಗಾರ ನಾಡ್ರೆ ಬೋತೀರಿ ಬೇತಿರದು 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 ಬರ್ಪುನು. ಎಸ್ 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 ಗೊತ್ತಾಣ ಏರ್ ಏರ್
ಏರಾಂಡ ಬರ್ಪಿರ್ತು ಬೇಬಿ ದಾದೊಂಜಿ ಕುರಿದಿನ ನಾದುನು ಎಕಡೆ ಬರಂದುಂಡದು ವಾಸನೆ ಬರ್ತೇನೆ ಹಾ. ಅವೇನ ಬಾಯ ಏತು ಕುಸಿತು ಬಂದ್ರೆ ಇದೆ ಬಾಯ್ಯ ಓ ದೆಕ್ಕ ಮಾರ ಫಿನೈಲ್ ಬಾರ್ದು ತೆಕ್ಕ ಪೋ ಹೇಗೆ ಮರತನ ಬೇಬಿ ಏರದು ಬೇರದು ಪೋ ರಾಕಿ ಓ ಬೇಬಿ ಹೇ ರಾಕಿ ಕೆಮರಾ ಅಂಡಲ್ಲ ವಾಯತ್ತು ಇನಿ ಬರ್ಪಿನ ಜನ ಏರಾದಿಪ್ಪು ಏರದು ಪೋ ಏರ್ಲೌಡ್ ಬೇಬಿ ದಾದ ಗೊತ್ತಿನ ಏರಾಣ ಒಂದು ಜೆಡ್ಡೆ ಹೀರೋಯಿನ್ ಮೀನು ಆದಿತ್ರ ಫಸ್ಟ್ ಕಾರ್ ದೀಲಾಗ ನಾನು ಪ್ರಪೋಸ್ ಮಾಡ್ಪ ಒಂಜಿ ವೇಳೆ ಬರ್ಪುನ ಎಡ್ಡ ಹೀರೋ ಮೀನಿ ಆದಿತ್ತಂದಾಂಡ ಯಾನ್ ಬತ್ತಿ ಕೂಡ್ಲೆ ದೇವರೇ ಏರ್ಲೌಡ್ ಐಶ್ವರ್ಯ ಆಯ್ಜಿಲ್ಲ ಮಲ್ಲಿಜಿ ಅರ್ನ ಸಂಬಂಧ ಏರ್ಲವ್ ಎಂಕಿನ ಬರ್ತೀರ್ನಿಯಾ ಡೋರ್ ಓಪನ್ ಅಂಡಿ ಮತ್ತೆ ಬಂದ ಗೊತ್ತಾ ಜನಕ್ಕೆ ಕಾರು ಕೊಲ್ಲುತ್ತಿನ ಪೂರ ಬೇನೆ ಬೋಪುನು నేను పూజిండా హలో దాని కరెంట్ పోండా ఉండా ಇಂದ ಈ ಪಂಡಿವೆ ಸರಿ ಐಶ್ವರ್ಯ ರೈನ ರಿಲೇಷನ್ ಬಟ್ ಅಲ್ಲ ಅಜ್ಜರ್ ಬೈದಿನ್ ಅದ ಅತೀರ್ ಬಂದಿತ್ತರ ತಂಜಿ ಏರಂಡ ಹೀರೋ ಬತ್ಲೆ ಕಿಸ್ಮನ್ ಪೇ ಒಂದು ಲುಕ್ ಲೈಕ್ ಹೀರೋ ಅತ ಓ ನೋ ಶಿಟ್ ನೋ ಒಂದು ವೆಲ್ಕಮ್ ಟು ಬಿಗ್ ಬಾಸ್ ಹೌಸ್ ವೆಲ್ಕಮ್ ಟು ಬಿಗ್ ಬಾಸ್ ಹೌಸ್ ಹೌದಲ್ಲ ಬಚ್ಚಿ ಬಂಡೇರು ಆಧಾರ್ ಕಾರ್ಡ್ ತೋಜಂಡೆ ಯಾವು ಅಂಚ ಮಂತಿನ ಅತ್ಯಾನ ಇರೇನ್ ವೆಲ್ಕಮ್ ಮಂತಿನ್ ವೆಲ್ಕಮ್ ಮಂತಿನ್ ಮರಲು ಬಿಡುವೆ ಏನ ಮುಟ್ಟ್ಯಾರ ಬಿಡೆ ಅಚ್ಚತ್ಯಾನ್ ವೆಲ್ಕಮ್ ಮಂತಿನ ಬಡ ಸೈಯಡ್ ಗುಡ್ಡೆ ಇಂದಿತ್ತೆ ಈರ್ ಏರಂದು ಗೊತ್ತಾಯ್ಜಿ ಈರ್ ಯಾನ್ ಮಂಜೇಶ್ವರದ ಮಾಲೇಶ್ ಮಾರಪ್ಪ ಪಂಡ ಇಡೀ ಲೋಕೋಗೆ ಗೊತ್ತುಂಟು ಮಂಜೇಶ್ವರದ ಮಾಲಿಸ್ ಮಾರಪ್ಪಣ್ಣೆ ಮುರಾನಿ ಮುರಾನಿ ರಾಜ್ಯ ಪ್ರಶಸ್ತಿ ಕಂಡು ರಾಜ್ಯೋತ್ಸವ ಸತ್ಯ ಒಂದು ಖರ್ಚು ಸುಮಾರು ಅಂಡಿ ಸೈಯಾಡಿ ಅಂದೆ ಆಂಡಲ್ಲ ಆಂಡಲ್ಲ ಇಡೀ ಲೋಕೋಗೆ ಗುರ್ತವತ್ತು ಇರತ್ತ ಒಂಚಿ ಒಂಜಿ ಪುದರ್ ಬತ್ತನತ್ತ ಇತ ಲೋಕ ಮಾತ್ರೆಗಳು ಗೊತ್ತುಂಡ ಮಾತ್ರ ಎಲ್ಲ ಗೊತ್ತುಂಟು ಮತ್ತೆ ಹೆಂಗ್ ಗೊತ್ತಿಜ್ಜಿ ಹೆಂಗ್ ಗೊತ್ತಿಜ್ಜಿ ಇನ್ನ ಕೈಗಾರು ಫಲಿದಿ ಜೋಡ ಊಟಿನಾಗಲೇ ಮಾತಾನೇನೆ ಬಂದು ಎಕ್ಸ್ಕ್ಯೂಸ್ ಮೀ ಹೂ ಇಸ್ ಹಿ ಮೂಸಿ ಪರಿಮಳದಲ್ಲ ಅಯ್ಯೋ ಈ ಏರಂದಕ್ಕೆ ಯಾರು ಅಂದು ಅತಿ ಗುರ್ತೈದಿಕ್ಕೆ ಜತೆ ಅಂಚ ಏರಂದು ಗೊತ್ತಾಯ್ತ ಏಜ ಏರಂದು ಗೊತ್ತಾಯ್ತ ಯಾನ ಮೇರೆ ಗೊತ್ತಲ್ಲ ಇದಕ್ಕೆ ಆಯಿಲ್ ಓ ಆಯಿಲ್ ಸೆಲ್ಲರಾ ಆಯಿಲ್ ಸೆಲ್ಲರ್ ಅತ್ತ ಮಾತೆಗಳಾಪ್ನು ಮಾತಾ ಬೇಣೆಗಳಾಪ್ನು ದಾದೆ ವಾಯುಗೂ ಮಾತ್ರ ಓ ನೋ ನೋ ಓ ಅದು ಕನ್ನಡನಾ ಎಲ್ಲ ನೋವಿಗೆ ಆಗ್ತದಮ್ಮ ನೋವು ಬನ್ನತ್ತಾರ ನೋವು ಬನ್ನಿ ಇದು ಯಾನೇ ಇರೋದು ಗೊತ್ತಾಯ್ತು ನನಗೆ ಯಾನು ನಾಲೈನ್ ಪಿಕ್ಚರ್ ಅಡು ಹೀರೋ ಅದು ಮಲ್ದಾನ ಅತ್ ನೆಕ್ಸ್ಟ್ ಮಂತ್ ಅವ ಇದೇ ಬಿಗ್ ಬಾಸ್ ಬತ್ತನ ಮಾತಿರ್ಲಿ ಹೀರೋ ಅಪ್ಪಿರ್ಗೈತೆ ಮಾತಿರ್ಲಿ ಹೀರೋ ಅಪ್ಪಿರ್ ಅಂಚಲಿ ಯಾ ನೆಕ್ಸ್ಟ್ ಪಿಕ್ಚರ್ ಹೀರೋ ಅಂದಲೆ ಬೊಕ್ಕದ ಜೀವತ್ತು ಅಂಚೆ ನೋಡ್ಚೀರಿ ನಾನು ಮುಲ್ತಿರೋದು ಪೋದು 24 ಗಂಟೆಲೆ ಜಿಮ್ ಮುಡು ಬೆನ್ಪುನು 6 ಪ್ಯಾಕ್ ಮನ್ಪುನು 24 ಗಂಟೆಲೆ ಜಿಮ್ ಮುಡು 6 ಪ್ಯಾಕ್ ಬಂದಿರ್ತಾಂಡೆ ಲೋಕಲ್ ಪೀಪಲ್ ಏನ 6 ಪ್ಯಾಕ್ ಬಂದ ಆಜಿ ಮಡಿಕೆ ಓಲು ಮೂಲ್ ಬಂಜಿ 24 ಗಂಟೆ ಜಿಮ್ ಮುಡಿ 24 ಗಂಟೆ ಜಿಮ್ ಹೋಗ್ಬೋದು ಆಜಿ ಮಾಡಿಕೆ ನಮ್ದು 24 ಗಂಟೆ ಜಿಮ್ ಓಡೊಂದಿದ್ಯಾ ನಮ್ಮ ತುಳುನಾಡದ ಕಲೆ ಕಂಬಳ ಉಂಡು ಆ ಗೋಣದ ಬಿರೋ ಹೊರ ಬಲಿಪುಗೆ ಮುಲ್ತ ಜವನೇರ್ನ ಆಜಿ ಮಾಡಿಕೆ ಆಯ್ತು ಪದರಾಡು ಮಾಡಿಕೆ ಬರು 24 ಗಂಟೆ ಬೋಪೆಗೆ ಈ ಓಲಿಪುನಿ ಯಾನ್ ಬ್ಯಾಂಗ್ಳೂರು ಯಾನ್ ಬಲಿಪುಡಿ ಇರುತ್ತ ಬಿರೋಡು ಬ್ಯಾಂಗ್ಳೂರು ಪುಣೆ ಯಾನ್ ಬ್ಯಾಂಗ್ಳೂರು ಸೆಟಲ್ಡ್ ಯಾನ್ ಬಲಿಪುಡಿ ಇರುತ್ತ ಬಿರೋಡು ಈ ಇರುತ್ತ ಬಿರೋಡು ಬಂಡ ಇರುತ್ತ ಕಾರ್ ದಡಿಗೆ ಬರು ಶೈವ ಅವು ತುಳುನಾಡದ ಜವನೇರಿಗೆ ಮಾತ್ರ ಮೀಸಲಾತ ಅಂದೆ ಮೈ ಗಾಡ್ ಬಿಗ್ ಬಾಸ್ ಇಂಜಿನ ಡರ್ಟಿ ಪೀಪಲ್ ಪೂರ ಇಡೆ ದಾಯ ಕಡಪುಡ್ವಾರು ಬಟ್ಟಿಡಿದ್ದ ಪ್ಯಾನ್ ಕೀಲೋಡು ಗಂದಿನಿ ದಾದಾ ರಡ್ಡು ಬಾಟ್ಲಿಂದು ಬೊಂಡ ಕೊರೊಳ್ಳಿ ಬೊಕ್ಕರ ಬಣ್ಣಗ ಬಟ್ಟಿಡು ಗಣಗ ಅಯ್ಯೋ ಅನ್ಸತ್ತೆ ಬಿಗ್ ಬಾಸ್ ಇಂಜಿನ ಡರ್ಟಿ ಪೀಪಲ್ ಪೂರ ಉಲೈ ದಾಯ ಬುಡ್ಬಾರು ಪಾಪ ಪಾಪ ಬೇಬಿ ಏರು ಬಾಳೆ ಬಾಳೆ ಏರು ಬಾಳೆ ಬಾಲೆತ್ತು ಇದಕ್ಕೆ ಯಾರು ಗೊತ್ತಾಯ್ತು ಆರ್ ಸೀರಿಯಲ್ ಆಕ್ಟರ್ಸ್ ಖಾಲಿ ಒಂಜಿ ಬಗೆಗೂ ಕ್ಯಾಟ್ರಸ್ ಹೋಯ್ಕ್ ಅಸಲಾವೆ ಖಾಲಿ ಸೀರೋ ಕ್ಯಾಟ್ರಸ್ ಸೀರೆ ನೋ ಯಾನ ಸೀರಿಯಲ್
ಇತ್ತೆ ಪೊಂಜನಕ್ಲು ಸಾರನೇ ಬಿದ ಅಡಿಯರ ಕೂಡ ಸಾರನೇ ಅಲ್ಪರ ಬಿದ ಅಂಡ ಹೆಲ್ಪರ್ನಕ್ಲೇ ದಾಲ ತೊಂದರೆ ಅವನು ಅಯ್ಯ ಒಂಜರ ಸಾವಿರ ಬೆನ್ಪುನ ಮೇಸ್ತ್ರಿಲ ಮನದನದ ಬೊಕ್ಕಾಯ ಸಾರನೇದ ಬೇಲೆ ಅವರು ಏನೋ ಅಂತ ಅಂಡ ಬಿಲ್ಡಿಂಗ್ ಮುಗಿಸುన్నాయి 16 ವರ್ಷ ಕಾಪಾಡವು ಹೌದೇ 4 ವರ್ಷ ಮುಟ್ಟ ಫೌಂಡೇಶನ್ ಇಲಕ್ಕ ಒನ್ನೂರು ಸಾರನೇ ಅಲ್ಪನತ್ತ ಒಂಜಿ ಚಟ್ಟಿ ಸಿಮೆಂಟ್ ಕಲತ್ತಿದಿಂದ ಬಯ್ಯ ಮುಟ್ಟಲೆ ಯಾವು ಮುಕ್ಲ ಅವರ ಟಾಪಿಡ್ ಗೊತ್ತಿದ್ದ ಪಕ್ಕ ಜಾಣಿದೇನ ಏನ ಕಂಡೆ ಜಾಜ ಮಲ್ತದೆ ಮುಕ್ಲಿನ ವೈಪರ್ ಇಂಚಿ ಪಾಸ್ ಅನ್ನಾಗ ಮಧ್ಯಾಹ್ನ ಮನಸ್ಸಿಗಾವು ಅವರ ಟಾಪಿಡ್ ಗೊತ್ತಿನ ಬಯ್ಯದ ಚಾಗಾವು ಅಂಡ ಈ ಕಲಪುನ ಹುಡುಗಿ ನನ್ನ ಗಡಿ ಗಡಿ ಕಲತ್ತು ಮಿತ್ತು ಕೊರ್ವಿ ಯಾಕೆ ರಾಕಿ ಓ ಬೇಬಿ ಆರ್ ಎಂಕ ಇನ್ಸಲ್ಟ್ ಮಾಡ್ದನು ಇನ್ಸಲ್ಟ್ ಅತ್ತು ಈರ್ಲ ಪನ್ನಿ ಸಾರ್ನೆ ಆರ್ಲ ಪನ್ನಿ ಸಾರ್ನೆ ಈರ್ ಪನ್ನುಡಿ ತಿನ್ ಸಾಧನೆ ಓ ಸಾಧನೆ ಸಾಧನೆ ಅಣ್ಣ ನಮಸ್ಕಾರ ಯಾನು ಮೀಯೊಂದಿಲ್ಲ ಇತ್ತೆ ಬರ್ಪೆ ಏರು ಅಮೂಲ್ತ ಕೂಡ ಕನ್ಸಿಸ್ಟೆನ್ಸಿ ಕಂಟೆಸ್ಟೆಂಟ್ ಅವೇ ಅರೆ ದಾದ ಅಂತಂದ್ರೆ ಇಡೇ ಬರ್ಪುಜಾರ ಅರಿಡೆ ಬರ್ಪುಜೇರು ಹೌದನಿ ಆ ಕೆಮರಗಲ 4 ಜನ ತೆರ ಪುಜಿ ಅಂಚ ದಾದ ಮಲ್ತ ಮೀ ಒಂದು ಲೇರು ಮೀ ಪುನಃ ಪುರುಸೋತುಡು ಮೀ ಒಲಿ ಇಂಚಿ ಬರ್ರಜ್ಜೆ ಮೀಯರ ಬಂಡ ಏನಲ್ಲ ಅರ್ಜೆಂಟ್ ಇಂಚಿ ಕಡಬಿಟ್ಟು ನೀ ಉಲ್ಲೈಗೆ ಮತ್ತ ಏನಲ್ಲ ಮೀದಿ ಅವಳು ಬೆಂದುರುಂಡ ಏನನ್ನು ಬಸುದಲ್ಲ ಮೀ ಪಾಯಿನತ್ತ ಬಸುದಲ್ಲ ಅಯ್ಯ ಬಸ್ಸದಲ್ಲಯ್ಯ ಕ್ಯಾರವಾನ್ ಕೆರೆತಿಯ ಬಸ್ಸಿಯ ಬೆಂದ್ರೆಟ್ಟೆಂಡು ತಿರ್ಕೆರ ಹೊಂದಿದ್ದ ನಂಚಿ ಇಂಚಿ ಪೂರ ತಾಗೊಂದಿದ್ದ ಇದು ಬಣ್ಣಗರ ಅಡ್ಡೆ ಕನದೆ ನಾನು ಒಂಜಿ ಪಾಡ್ದೆ ಒಂಜಿ ನುಂಗೋಡೆ ಎಲ್ಲ ಮುಟ್ಟ ಎಲ್ಲ ಒಂಜಿ ಪಾಡೋಡೆ ಈ ರವೇನ್ ಪೂರ ದಾಯ ತೋಜವನು ಗಲೀಜಿ ಓ ಅವೇನ್ ಪೂರ ಗಲೀಜಿನ್ ತೋಜವಂದ ಅದಕ್ಕೆ ನಿನ್ನ ಅವೇಡ್ದುಂದು ಅವಾಗ ಅವೇಡ್ದೊಂದು ಚೂರ ಅಲ್ಲಾಗಲ್ಲ ಉಂಡು ಇನ್ನ ಇಂಚೊಂಡು ಮೊಂಡ ಮಲ್ಲ ಇಲ್ಲದ ಮಲ್ಲ ಜಾಲಡು ಮುಟ್ಟುದಾಡಿ ಮಾತ್ರ ಅಂಬಿ ಅಡ್ತಿಲೆಕೊಂಡು ಅವು ದಾದ ಆಚನ ಬಿಗ್ ಪಟ್ಟಿ ಬಾಸ್ ಬಿಗ್ ಬಾಸ್ ಇಂಚಿನಿ ಕೆಮರದ ಮಿತ್ತು ಕೋಮನಾಜಿಡು ಒಂದುಲಾರಿ ಕೆಮರದ ಮಿತ್ತು ಕೋಮನಾಜಿಡು ಒಂದುಲಾರಿ ಕೋಮನಾಜಿದ್ ನಡೆ ಕ್ಯಾಮರಾದ ಆಗಿದ್ದೀನಿ ಏ ಇಂಚಿನಿ ಶೀ ಅಂತಿ ಕೊನಲೆತ್ತವೇನ ಏ ಆರ್ ಪಂಡೇರೆ ತಾವು ಅಂಬಿ ಜಾಲ ಹೌದಾದ ಯೊಮ್ಮಾರ್ ಫನ್ ಪೇರತ್ತ ಮಿತ್ತುಲ್ಲೇ ಇರ್ತಾರೆ ಬಿಗ್ ಬಾಸ್ ಇನ್ನಿತ ನಿಕನ ಟಾಸ್ ಅವರಿಗೆ ಗೊತ್ತಲ್ಲ ಏನು ಅವ್ರಿಗೆ ಗೊತ್ತಂಡ ಏರಿಯಾ ಆರೇ ಇಲ್ಲಗ ಮೇಯ್ನ್ ಆರೇ ಇಲ್ಲಗ ಮೇಯ್ನ್ ಎಂಗ್ಲೆಲ್ಲಡು ಕಲ್ಲುಟ್ಟಿ ಬಂಜುರ್ಲಿ ಮೇಯ್ನ್ ಪೂರ ಆರೇರ ಪೂರ ಆರೇ ಬಂದಿಲ್ಲಕ ಎನ್ನೊಂಜಿ ಸಾಮಾನು ಇದ್ದೀಯಾ ದಾದಿ ಎನ್ನೊಂಜಿ ಸಾಮಾನು ಅತ್ಯ ಬಣ್ಣಗ ಇಂಜಿನ 2 ಕಿಲೋಡ್ ಎಣ್ಣೆ ಕಂಡಿತ್ತೆ ಕುಡೊಂಜಿ ಚೀಲ ಓಲು ಗೀತೆ ಎಂದು ಗೊತ್ತಿದ್ದೀಯಾ ಓ ಲಗೇಜ್ ಇಜ್ಜಿ ಲಗೇಜ್ ಇಜ್ಜಿ ಲಂಗೇಜ್ ಇಂದು ಚೀಲ ರಡ್ಡಿತ್ತು ಚೀಲ ಇಜ್ಜಿ ಐಕೆ ದಾಲ ಪೋಡಿ ಚೀರ ದಾದ ಗೊತ್ತುಂಡೇರು ಅರಡ ಪಲ್ಲೆ ಮಾತತಿ ಕೊಡ್ಮೂಲ್ ಅರಡ ಪಲ್ಲೆ ಮಾತತಿ ಕೊಡು ಮೇರ್ನ ಮುರ ನಿಂದು ದಕ್ಕದು ಬೋದಿತ್ತನ್ ಬಕತಿಕನ್ ಓ ಅರೆ ಅವು ಜಿಮ್ಕಿ ಸಾರಿ ಕೈ ಮಲ್ಲ ಇನ್ ಜಿಮ್ಕಿ ಹೇಳು ಸ್ವಾಮಿ ದೈವನೇ ಬಿಗ್ ಬಾಸ್ ದಾದಾ ನಿನ್ನ ಕಾರ್ನಿಗೆ ಎಂಟೊಂಡು ಹೆಂಗ್ ಗೊತ್ತುಜಿ 2 ಕಿಲೋ ಕಂದಿತ್ತಾನು 1 ಕಿಲೋ ಓಲೋ ಮುಳ್ಳು ಓಲು ಏರು ಲಕ್ಕದೇರ ದಾದ ಗೊತ್ತುಜಿ ಅಂಚಾದೆ ನಿಗ ದೆಕ್ಕದಾದ ಕ್ವಾಟ್ರ ಬೇತೆ ದಾದೆ ಬಿಗ್ ಬಾಸ್ಗೆ ಅಂದು ಬಿಗ್ ಬಾಸ್ಗೆ ಆಡ್ ಕೊರಡು ಆಡ್ ರಾಮ ಎಂಗ್ಲೇನ ಕಲ್ಲುಟಿ ಒಂಜಿ ಕೋರಿ ಡಾನ್ಲ ಸುಧಾರ ಇದಕ್ಕೆ ಏಡಣ್ಣ ಏಡು ಮಲ್ಲ ತಿಕ್ಕ ಜಿಲ್ಲ ಒಂಜಿ ಕಿಂಜ ಅನ್ಲಕ್ಕೆ ಕೆಕೆ ಅನ್ಪುನ ಅಣ್ಣ ಒಂಜಿ ಕೊರೊಳ್ಳಿ ಕಿಲೋ ಓಲುಂಡೊಂದು ಸ್ವಾಮಿ ದೈವನ ಅರವಿನ್ ದೇವಿರ ಬಂದೇನು ಅರ್ಕೋ ಆಡ್ ಬಂದಿ ಎನ್ನೇರ್ ಅರ್ಧ ಅದು ಮಂತೀನಿ ಅರ್ನ ಲಗೇಜ್ ಇನ್ ಬೆಗ್ಗಿಂಗ್ ಮಂತೀನಿ ಓ ಮೈ ಗಾಡ್ ಬೆಗ್ಗಿಂಗ್ ಯಾ ಬಿಗ್ ಬಾಸ್ ಓ ಸರ್ ಇನ್ನಿತ ನಿಕನ ಟಾಸ್ ಫ್ರೀಸ್ ಅಂಡ್ ಪ್ಲೇ ಓ ಸರ್ ಫ್ರೀಸ್ ಅಂಡ್ ಪ್ಲೇ ಅವ ಇಂತ ಟಾಸ್ಕ್ ಫ್ರೀಸ್ ಅಂಡ್ ಪ್ಲೇ ಬಿಗ್ ಬಾಸ್ ನಾನು ಪೂಜೆಡುಲ್ಲ ಒಂತ ಬರ್ತು ಬರ್ಪಾಡಿದೆ
ಅಜಂತ ಪೂಜೆ ಮುಗಿಯುಜಿ ಆ ಪೂಜೆ ಮಲ್ಪನಾಕ್ಲು ಪುರ ದಾಯಿ ಇಡೆ ಬರ್ಪೇರ ಅಕ್ಲು ನನ್ನ ಬಿದಾಯಿ ಹೋಗ್ಬೇಕು ಪೂಜೆ ಮಲ್ಪೇರ್ಲ ಇದ್ದಾನ್ಲೆಗ ಫ್ರೀಸ್ ಅಂಡ್ ಪ್ಲೇ ಫ್ರೀಸ್ ಅಂಡ್ ಪ್ಲೇ ನಮ್ಮವಳು ಕಲೀಲ ಕ್ವಾರ್ಟರ್ಲ ದಿಲೆಕ ಕಲಿ ಕ್ವಾರ್ಟರ್ ಪುರ ದಿಲೆಕ ನಿಕ್ಲೆ ಎಂತನ ಇರ್ತದ ಬನ್ನಿ ಅಟ್ ಫ್ರೀಸ್ ಅಂಡ್ ಪ್ಲೇ ಪಂಡ ದಿನಾಲು ಒಂಜಿ ಗೇಮ್ ಕೊರ್ಪೇರು ನಮ್ಮ ಗೊಬ್ಬೆರೆ ಇನಿ ಫ್ರೀಸ್ ಪಂಡ ನಮ್ಮ ಎಂಚೊಲ್ಲನ ಅಂಚೊಲ ಅಂತಾರೆ ಪ್ಲೇ ಪಂಡ ಗ್ರಪ್ಪ ಗೊಬ್ಬೆರೆ ಆರ್ ಏಪ ಪನ್ಪೆರ ಅಪ್ಪಗ ನಮ್ಮ ಅಂಚೆನೆ ಉಂಟು ಅಂಚ ಫ್ರೀಸ್ ಅಬ್ಬ ಅದು ಅಕಡೆ ಬಂಡಲ್ ವಾಯು ಒಂದು ಆ ವಾಯುಡು ಪುರ ಅಂಚಾಪುಂಡಿಯ ಅದು ಮಂಡೆ ಚಾಲು ಗೊತ್ತವ ಅಂತೆ ಬರ್ತ ನಿಂತನು ಅದಾಲ ಅಪ್ಪಿ ಬೇನೆ ಪೋಪುಂಡ ಅವನಿಗ್ಲಿ ಲತ್ತಂಡೆ ಅಂಚಿನ ಪುರ ಜಾಸ್ತಿ ರಾಕಿ ಆದ್ರೆ ನಾನು ಟಚ್ ಮಾಡ್ತೀನಿ ತಾತ ಮಂತಿನಿ ಮಾರೆ ತಾಲ ಆಪುಜಿ ಬೇಬಿ ತಾಲ ಆಪುಜಿ ಓಕೆ ಯಾರಿಗೆ ಗೊತ್ತಿಜತೆ ಈ ಏರಂದು ಗೊತ್ತಿಜತೆ ಓಕೆ ಈ ತಾತ ಮಂತಿನಿ ಮಾರೆ ಬಲಿ ಬೇಬಿ ತಾಲ ಆಪುಜಿ ಓಕೆ ಕೂಲ್ ಆಂಡ್ ದಾದನ ತತ್ವ ಚೋಡು ಅನ್ನು ಪೂಜಿದು ಬಿಡಿಯೇ ಗೊತ್ತಿಜ್ಜಂಡಿ ನಿನ್ನ ಬಿಡೇದಿಯಾ ಏ ಅಲ್ಲ ಕಂಡನಿ ಗೊತ್ತನ ಬೆಚ್ಚಾವು ಅಲ್ಲ ಕಂಡನಿ ಗೊತ್ತನ ಬೆಚ್ಚಾವು ಇತ್ತ ಈಡು ತೂಂಡ ಚೌಳಿ ಆದಪ್ಪ ಅಂತ ಅವು ತಾಲೆ ಜಂಕು ತಾಲೆ ಅಂಚ ತಾಲೆ ಬೇತದ ಸಿಟ್ಟು వచ్చి ಎಂಕಾಲೊಂಜಿ ಕಜಿಲಿ ತಿಲಕ ಈಚಲ ಫ್ರೆಂಡ್ ಅನ್ನ ಕಜಿಲಿ ಈಚಲ ಫ್ರೆಂಡ್ ಅನ್ನ ಅವರೊಟ್ಟಿಗೆ ದೂರ ಬಾರ್ದು ಇಂಚಲ ಬತ್ತೋಲಿ ಅಕ್ಕ ಫ್ರೀಸ್ ಎಂಚಿನ ಚೀಲ ತಿಕ್ಕಂಡ ಓ ದಾದೊಂದು ಏರು ಬಿಗ್ ಬಾಸ್ ನಿಗ್ಲೇಡು ದರ್ಶನ ಇಜ್ಜಿ ಉಂಟು ಈರ್ಲೆಂಚ ಒಂತೋಡು ಎಂಕು ಮರಲ ಅಂಚ ಒಂಚಾರ ಹಂಗೆ ಕಟ್ಟಿಲ್ಲೇನು ಎಣ್ಣೆ ಪೂಜಿದು ಕಟ್ಟಿಲ್ಲೆ ಇಂಚ ಬರ ಒಂತೋಡ ಇಂಚಿನ ಅಷ್ಟೇ ಮಾರಿ ಬತ್ತ ಎನ್ನ ಅಜ್ಜರೇನು ಮಲೇರಿಯಾಡಿಗೆ ಇರ್ತಾ ಎನ್ನ ಅಮ್ಮೇರೇನು ಡೆಂಗ್ಯೂಡಿಗೆ ಇರ್ತಾ ಕೂಡ ಬತ್ತಣ ಎಂತ ಮಗ ನನ್ನ ಕೆರಿಯರ ನಾ ಓ ಲಕ್ಕ ಅಲ್ತ ಲಕ್ಕು ನಾ ಅಲ್ತ ಲಕ್ಯ ನಾ ಎಂಕಲ ನಿಕ್ಕಲ ಬಾಗೇಪು ಈ ಕುಳ್ಳನ ಜಾಗ ನೋ ಪಾರ್ಕಿಂಗ್ ಅವತ್ತೇ ಮಾಡ ಯಾನು ಕಾಲಿ ಕೈ ಮುಟ್ಟನೆಗೆ ಅಲ್ಲಿ ಆ ಥರ ನಿರ್ತಾಲು ಈ ಕೈ ಕಾರು ಮಾತಾದೀತ ಇನ್ನ ಸೂಜಿಗಂತವನಿಗೆ ತುಂಬ ಅಲ್ತ ಲಕ್ಕು ಎಡ್ಡೆಡ್ ಬಣ್ಣೊಂದುಲ್ಲೆ నల్ల లక్కు హలే కూడా తెలిపు నీకు భారీ ఖుషి అవుతుంది నీకు ఇందాపే ఇంకు నిన్నడు దావే ద్వేష చెప్పే ఇంక తెలిసి ఇప్పుడు నా ఉమ్మిళ్ళుడు మాత్ర ప్లే ಮಾರೆ ಮಲ್ಲೇಜಿ ಬೇಬಿ ಅರೆ ಗೊತ್ತಿಜತಿ ಏರು ಬಂದು ಓಕೆ ಕೂಲ್ ಬೇಬಿ ಎಂಕು ಕಾಲಿ ಅಲ್ಲ ಕೈಕ್ ಮಾತ್ರ ಪೂಜೆ ಎತ್ತೀನಿ ನೀ ಕಿಡಿ ಮೇಯ್ಕೆ ಪೂಜೆ ಬಿಗ್ ಬಾಸ್ ಈ ಟಾಸ್ಕ್ ಬಿಡ್ತಿ ಅನ್ನ ತುಂಬೆ ಬಂತೇನು ಹೆಂಗೆ ಐಕ್ಯ ಇಷ್ಟ ಬುಜಿ ಬೇಬಿ ಯಮ್ಮುರನಿ ಈ ಮೀಡಿಯಾ ಕುಲ್ದು ಬತ್ತಿನತ್ರೆ ಪೂರ ದಾದ ನಮ್ಮ ಕೇಂದ್ರ ಸರ್ಕಾರ ಸರಿಚಿ ಯಾನ್ ಬುಡ್ಪು ಜಾನ್ ಓಲ್ ಬಡಬಾದ್ರೆ ಕೆಮಡೆ ಬರ್ತೇನೆ ಅಂತ ಉಮ್ಮಿಲ್ ಪೂರ ಬರ್ಪುನು ಮಾರೆ ಉಮ್ಮಿಲ್ ಇನ್ನ ಕಾಲಿ ಇಲ್ಲದ ಜಾಲಿಡು ಉಮ್ಮಿಲ್ ಹಾಕೊಂಡು ಒಂದು ಕೇಂದ್ರ ಸರ್ಕಾರ ದುರು ಬಾಡಂದುಳ್ಳನೆ ಅವಸ್ಥೆ ಮಾರ ಬಗ್ಗೆ ಉಮ್ಮಿಲ್ ಎಂಚ ಬತ್ತೀನಿ ಒಂಜಿ ಟೈ ಕಟ್ಟುನ ಜಾಗ ಲಂಗೋಟಿ ಕಟ್ಟ್ಯಾರ ಪುಂಡೆ ಉಮ್ಮಿಲ್ ಬತ್ತೇನೆ ಒಂದು ಸ್ವಲ್ಪ ಓಟೆಗೆ ದೂರ ಬಾಡ್ವಯ
ಓಕೆ ಇಚ್ಚಿನ ಇದೇ ಪುರ ಉಮ್ಮಿಲ್ ಬರ್ಪು ಇಚ್ಚಿನ ಉಮ್ಮಿಲ್ ಪುರ ಬರ್ಪು ಇಚ್ಚಿನ ಐಕೆ ಕೇಂದ್ರ ಸರ್ಕಾರ ಸರಿಜಿ ఉమ్మిలి వరపు నిన్న అమ్మాడికి కుళ్ళి కూడలే చెప్పారత అవి లక్కాయర వరపు నువ్వు ರಾಜಕೀಯ ನಿಖಿಲ ಪ್ರವೇಶ ಮಾಡ್ಬೇಡ ಗೊತ್ತಾವು నువ్వు ಯಾನು ಓಟುಡು ಉಂಟು ನಂದತೆ ಎನ್ನ ಕೇಳಿ ಓಟುಡು ಬಿನಿ ಉಂಟು ಯಾನ್ ಗೆಂದೇನ ಉಮಿಲ್ದ ಸಂತಾನ ಬಿಡ್ಲಿ ನಮ್ಮ ಜನಸಂಖ್ಯೆನೇ ಕಮ್ಮಿ ಮನ್ಪೆ ಜನಸಂಖ್ಯೆನೇ ನಿಯಂತ್ರಣ ಮನ್ಪೆ ಎಸ್ ಬೇಬಿ ನನ್ನ ಮಗ ಇಂಚೆತ್ತನೆ ಈ ನಿಯಂತ್ರಣ ಮಲ್ತೀನಿ ನಡೆದಾರ ಜನಸಂಖ್ಯೆ ಸ್ಫೋಟ ಒಂಜಿ ವೇಳೆ ಯಾರು ಇಲೆಕ್ಷನ್ ಉಂಟದು ವಿನ್ನಾಂಡ ಯಾಂದಾದ ಮಲ್ಪೆ ಗೊತ್ತುನಾ ಸಾದ ಮಲ್ಪೆ ಬೇಬಿ ಯಾನು ಮಾತಾ ಇಲ್ಲಗ್ಲ ಮ್ಯಾಗಿ ಫ್ರೀ ಕೊರ್ಪೆ ಮಾತಾ ಇಲ್ಲಗ್ಲ ಮ್ಯಾಗಿ ಫ್ರೀ ಮ್ಯಾಗಿ ಫ್ರೀ ಜೋಕ್ಲೆ ಕಂದಿ ನಾನು ಉಪ್ಪುನೇ ಹೋಯ್ತು ತಿನ್ನೋನ್ನುಲ್ಲೇರು ನನ್ನೆತ್ತೆ ಮ್ಯಾಗಿ ಕೊರತು ಪಂಜಾಳ ಯಾನ್ ದಾದ ಗೊತ್ತ್ರಿ ಯಾನ್ ಪಂಪೆ ಎಂಕೊಂಜಿ ಎಲೆಕ್ಷನ್ ರಾಜಕೀಯ ಪೋರ ಹೆಂಗಿಸ್ತುಂಡು ಯಾನ್ ಓಟುಡು ಇನ್ನಾಡ ಮಿನಿ ಮ್ಯಾಗಿ ಲೆಜ್ಜಿ ಉಮ್ಮಿಲ್ಲೆಜ್ಜಿ ಯಾನ್ ದಾದ ಅಂತ ಗೊತ್ತ್ರಿ ಪಾಪದಕ್ಲ ಪಂಡ ಇರ್ಲಂಚಿಂದಕ್ಲ ಇಲ್ಲರ್ದು ಬಸ್ ಸ್ಟ್ಯಾಂಡ್ ಮುಟ್ಟ ಡಾಮರ್ ಮನ್ಪೆ ಇಲ್ಲಡ್ದು ಬಸ್ ಸ್ಟ್ಯಾಂಡ್ ಮುಟ್ಟ ಡಾಮರ್ ಮನ್ಪೆ ನಮ್ಮೆವೋ ಪಂಟಿನಿ ಮಾತ್ರ ತುಂಬೆ ಇಲ್ಲಡ್ದು ನಿನ್ನ ಅಮ್ಮಡ ಸುರುಕು ಬಣ್ಣು ಎನ್ನ ಇಲ್ಲಡ್ದು ಬಸ್ ಸ್ಟ್ಯಾಂಡ್ ಮುಟ್ಟ ಒಂಜಿ ಮಾರ್ಗ ಮಲ್ಪ ಅವು ಪೂರ ಪಕ್ಷ ಅವು ಒಂದು ಇಜ್ಜಿಂಬೆ ಹೂವನ್ಲ ಎಟ್ಟೆನರ ಮಣ್ಣಕ್ಲು ರೋಡ್ ಮಲ್ಪಿರಿ ಎಕ್ಸ್ಕ್ಯೂಸ್ ಮೀ ಒಂಜಿ ವೇಳೆ ಯಾನು ವಿನ್ನಾಂಡ ಮ್ಯಾಗಿ ಬುಡಿಯೆ ಯಾನು ಫಸ್ಟ್ ಈರ್ನ ಎಣ್ಣೆ ಗಿರಾಕಿ ಮಲ್ಪೆ ಈರ್ನ ಎಣ್ಣೆ ಗಿರಾಕಿ ಮಲ್ಪೆ ದಾದಿ ಬೇಬಿ ಅಯ್ಯೋ ಅಂಚತ್ ಅರ್ನ ಆಯಿಲ್ ಉಂಡತ ಆಯಿಲ್ ಅದಕ್ಕೆ ಯಾನು ಕಸ್ಟಮರ್ ಕಡಬುಡ್ವೆ ಅವು ಇಂಗ್ಲಿಷ್ ರೇಟ್ ಐತಲ್ಲ ಅದು ತುಳುಟದಾಯ್ ಪಂಡ ಇನ್ನ ಅಪತರ ತುಣ್ಣಂಗನೆ ಗೊತ್ತಾಪುಂಡು ಎನ್ನ ಎಣ್ಣೆಗೆ ಗಿರಾಕಿ ಮಲ್ಪ ಅಂತ ಏಸ ಕಟ್ಟೊಂದು ಪುರ ಪೋಲೆ ನಾತಾಲ ಜವನೇರು ಮಾತನಿ ಇಕ್ಬೋಡದು ಪೆಟ್ಟು ಮಲ್ಪಾಡು ಉಡಾ ಮೇಕೆ ಬೆನಗೆ ಯಾಣಿ ಎಣ್ಣೆ ಪುಟ್ಟಿ ಅಂಚಿನ ಗಿರಾಕಿಲು ಬಟ್ಟಿ ಮೆಂಗ್ ಅಂಚಿನ ಗಿರಾಕಿಲು ಬಟ್ಟಿ ಸತ್ಯ ಸತ್ಯ ದಾದ ಗೊತ್ತ್ರಿ ಯಾನ್ ದಾದ ಪಂಪು ಗೊತ್ತ್ರಿ ಯಾನ್ ಒಂಜಿ ಎಡ್ಡೆ ವಿಷಯ ಪಂಡ ದಾದ ಪಂಡ ಇತ್ತ ದೇಶ ನಡಪನಗಳು ಸರಿಚೀರಿ ಐಕ್ಯೋಸ್ಕರ ಏನ್ ಪನ್ನಿ ಇಂಚ ಬೇಜಾರು ಎಂಜ ದೇಶ ನಡಪನಗಳು ಸರಿಚೆ ಮುಚ್ಚಿಮೆ ಬಾಯಿ ಧರ್ಮ ಸಂಸ್ಥಾಪನಾಥಾಯ ಸಂಭವಾಮಿ ಯುಗ ಯುಗೆ ಎಂದು ಶ್ರೀಕೃಷ್ಣ ಪರಮಾತ್ಮ ದೇವರು ಬಂತಿರು ಅಧರ್ಮ ಬೋಲು ಜಾಸ್ತಿ ಹಣ ಅಲ್ಪ ಧರ್ಮ ಸ್ಥಾಪನೆ ಮಲ್ಪರ ಕೂಡ ಬಿಟ್ಟದು ಬರ್ಪೆ ಅಂದು ಹೆಂಗ್ ಇದ್ದ ಅಪ್ಪನು ಆ ಶ್ರೀಕೃಷ್ಣ ಪರಮಾತ್ಮನ ರೂಪೊಡಿತ್ತೆ ಮೋದಿಜಿ ಕೂಡ ಬಿಟ್ಟದು ಬೈದೇರು ದೇಶದ ನಾಯಕ ಸರಿ ಇದ್ದೀನಿ ಅನ್ಪಣ ಆರು ಪಂಡಿಲಕ ನಡಪೆರ ತುಲೆಯ ಸುರುಕು ಅಕ್ಲೆ ಎಡ್ಡೆ ಕೆಲಸ ಮಲ್ಪನಕ್ಲೆ ಸಾದಿ ಗಡ್ಡ ಬರ್ಪಾರ್ ನಿಗ್ಲ ಜವನಿ ಅರೆ ಹೆಚ್ಚು ನಿಮಿಷ ಎದುರು ಬ್ಯಾಟಿ ಅದು ಬೋಡು ದಾದು ಗೊತ್ತೇ ಸರ್ ಓಕೆ ಈ ಅಂಕಲ್ ಐತೆ ಅರ್ಥ ಇಂದ ಆಯ್ಕೆ ಬಂದ ನಮಗ ದಾಯಕ ಈ ರಾಜ್ಯಕ್ಕೆ ಬೋಡು ನಮಗ ದಾಯಕ ಈ ರಾಜ್ಯಕ್ಕೆ ಬೋಡು ನಮ್ಮ ಫಿಲ್ಮ್ ಆಕ್ಟರ್ ನಗ್ಲತೆ ಅವು ನಿಜವಾದ ನಿಕ್ಲೆನ ಅಧಿಕ ಸಂಘ ನಿಕ್ಲೆ ಪಿಕ್ಚರ್ದಾಗ್ಲೇ ಪೂರ ರಾಜಕೀಯ ದಾಯ ಬೋಡು ಅವ್ರು ಇಡಮುಟ್ಟ ಬುದರಿತ್ತು ನಾಯಿನೇ ದೇಶದ ಬಗ್ಗೆ ಬಂದು ನಾಚಿಕೆಟ್ ಒಂದು ನಮ್ಮ ಕರ್ನಾಟಕದ ರೀತಿ ನಮ್ಮ ಕರ್ನಾಟಕ ಒಂದು ಊರ್ನಾಗ ತುಂಬಾ ಇಲ್ಲದೆ ಎಂಚನ ಹಾಕೊಂಡು ಉಂಟು ಇಲ್ಲದೇನು ಸರ್ ಜೀವನ ಗೊತ್ತು ಕರ್ನಾಟಕ ಬಂದ್ಪೆ ದೇಶದೇನು ಬಾತಾರೆ ಅದೇ ಕರೆಕ್ಟ್ ಸರ್ ಹೆಂಗ್ಲಿ ಬುರ್ಚಿ ಸರ್ ರಾಜಕ್ಕೆ ಹೆಂಗ್ಲಿ ಇರ್ನಾಥ ತಿರಿದಿಚ್ಚಿ ಅದೇ ಬುರ್ಚಿ ಡಾಲಿ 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 ಓಪೋ ಗಾಡಿ ಬತ್ತ ನಾನು ನಿಗ್ಲೆಗ ಅವೇ ಬಿಟ್ಟು ಲಾಲಿ ಲಾಲಿ ಬತ್ತ ಲಾಲಿ ಅತ್ತೆ ಅಲ್ಲ ಪುದರಿಲ್ಲ ಡಾಲಿ ಮೈ ನೇಮ್ ಡಾಲಿ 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 ಬೊಗ್ಗಿ ಇನ್ನು ರಾಕಿ ರಟ್ಲ ನಾಯ್ದ ಸಂತಾನ ನೀವು ಬೆಲೆ ಚೆನ್ನಾಗ್ಲೇ ಬರಡಾತಿ ಡಾಲಿನ ದಯಲಿ ತಿನಿ ಬಿಗ್ ಬಾಸ್ ದಯಲೆತ್ತೀನಿ ಬಿಗ್ ಬಾಸ್ ಡಾಲಿ ಕಾನ್ಫರೆನ್ಸ್ ರೂಮ್ ಕೂಡ ನೋಡು ಓಕೆ ಅವಳೊಂಜಿ ಫೋಟೋ ಒಂದು ಫೋಟೋಂಡಿಗೆ ಪುಲಿ ಬೇಬಿ ಓಕೆ ಬೇಬಿ ಪುಲಿ ಪುಲಿ ಅವದಾದ ಗೊತ್ತು ಎಂಕ್ಲೆ ದಾದಾ ನಂಜಿ ಗಿಫ್ಟ್ ಬರಂದೇ ಬಿಡು ಮುಲಿ ಇಲ್ಲ ಯಾವ ಗಿಫ್ಟ್ ಬರಂದೇ ಏರು ಶುರು ಬತ್ತಲ್ಲ ನಾನು ಬುಟ್ಟಿಗೆ ಬಡ್ರೆ ಮೇಲೆ ರೆಡಿ ಮಂತ ನಾನು ಉಲಾಯ್ ಬಾಡುತ್ತೆ ನಮಸ್ಕಾರ ಈನ ಮೋಲ್ಡ್ ಬಾರಿ ಒಂಜೆಡ್ಡೆ ಕಲೆ ಉಂಟು ಅವು ಕರಿನ ತಿಂಗಳು ಅನ್ನು ಕಂಗಡ್ದು ಬುರ್ದೀನಿ ಹೋಗ್ಬಿಡ್ಲ ಇದ್ದವು ಅಂತಾನೆ ಅಂಚತ್ತಿ ಈ ನಮೂನೆ ರಾಜ ಕಲೆ ಉಂಡು ರಾಜ ಕಲೆ ಉಂಡು ಆ ಒಂಜಿ ಕಲೆ ಇತ್ತಿನಡಿ ಇಡಮುಟ್ಟ ಈ ಮಟ್ಟೊಡುಲ್ಲೆ ಕಂಡ ಒಂಜಿ ತುಂಬುಗು ಮದಿಮೆದ ಎಡ್ಡೆ ಯೋಗ ಉಂಡು ಓ ಮದಿಮೆದ ಯೋಗ ಉಂಡು ಏತ್ನೇದವು ಆ್ಯಂಡ್ ಕುಜಲ್ ಬರ್ನಿಲ್ಲ ತೂ ನಂಗೆ ಗೊತ್ತಾ ಪೂಜಾ ಅದಿತ್ತೆ ಬ್ರೆಜಿಲ್ ಲಲ್ಲು ರಡ್ಡು ಜೋಕ್ಲು ಲೇರು
ಮಗಳಿಗೆ ಮದುವೆದ ಯೋಗ ಉಂಡು ಆಯ್ನಾತ್ ಬೇಗ ಮಗಳಿಗೆ ಯೋಗ ಉಂಡು ಅಂದ್ರೆ ಅಪ್ಪಗೈತೆ ಮಗಳು ಗಂಡ ಅನ್ನು ಬಿಡೋಡ ಈರಿ ಸರಿ ಕೇಂಜಿ ಮಗಕ್ಕೆ ಮದುವೆದ ಯೋಗ ಉಂಡು ಮಗಕ್ ಮಗೆ ಬಿಡೋದಿಲ್ಲ ಬಿಡೋಡು ಒಂಜಿ ಬಾಳೆ ಎಲ್ಲ ಬಿಡೋಡು ಡಾಯ್ ನಾಚಿಗೆ ಮಾರೆ ಡಾಯ್ ನಾಚಿಗೆ ಅವು ಅಂಚತ್ ಅವು ದಾದ ಬಂಡಾನೆ ಅವು ಹೆಂಚಿನ ಬೇರೆ ಗೊತ್ತಾಯ್ತೀರ ಈಗ ಏರ್ ಗೊತ್ತಾಯ್ತೆ ಗೊತ್ತಾಂಡು ಮೇಲೆ ಹಣೆ ಬರನೆ ಗೊತ್ತಾಂಡು ಮೇಲೆ ಏತು ಜಾತಕ ಬಿಡ್ಪಾಗೆ ತೂಕ ಅಂದು ಅನ್ ಏತವ ಓ 2000 ಪ್ರಳಯ ಅಪ್ಪನು ನೀನು ಏನ ಸಲುವದೆ ನಾನು ಈ ಎಣ್ಣೆ ಮಾರ ಶುರು ಮಾಡ್ತೀನಿ ಹೌದಾನೆ ಒಂಜಿ 4 ಎಕರೆ ಕಂಡ ತೋಟ ಇತ್ತೀನಿ ಬೇರೆ 2000 ಪ್ರಳಯ ಅಪ್ಪನು ಒಂಬತ್ತವ್ರ ಮಡೆ ಅನ್ನು ಒಂಚೂರ ಅಲ್ಲ ಕಾಸು ಸಿಕ್ಕೊಂಡ ಹೊಲ ಒಂಜಿ ಅದಲ್ಲ ತಿನ್ಕ ಬಂಡದೆ ಅನ್ನ ಇನ್ನು ಮಾರ್ನಿಯ ಒಡೆ ಪ್ರಳಯ ಅಪ್ಪನು ಅವು ದಾದ ಬಂಡ ಗೊತ್ತುಂಟೆ ಅವು ಬುಧ ಗುರು ಶುಕ್ರ ಶನಿ ಐತಾರ ಸೋಮವಾರ ಮಂಗಳವಾರ ಬಗಿಲಿ ಎರಡನೇ ದಾಯ ಬೋಡಿಯ ನೀಲಿ ಆ 7 ಗಂಟೆಗೆ ಒಂಜಿ ಟಿವಿ ಬಾತಾರ ಅವೇ ಅವು ಹೋಗ್ಲಿ ಹೌದದೆ 7 ಗಂಟೆಗೆ ಅವು ಜೋಕ್ಲು ಶಾಲೆ ಬಿದ್ದಾಡ್ನ ಬರ್ತು ಮಲ್ಲಕ್ಲು ಬೇಲೆ ಬಿದ್ದಾಡ್ನ ಬರ್ತು ಅವು ಒಂಜಿ ಟಿವಿ ಆತೆಗೆ ಆ ಒಂಜಿ ಅಡಿಗೆ ಮಲ್ತೊಂದೇ ಬೇರೆ ಅವೇ ಬಿಟ್ಟಿ ಅವು ನಿಕ್ಕು ನನ್ನ ಮುಲ್ಪಡ ಬಿದಾಯಿ ಬೋಪಾತ ನಿಕ್ಕು ನನ್ನ ಅವಳದಿ ಖುಷಿ ಈಗಿನ ಇಲ್ಲಡೆ ಬಾಕಿ ಅಪ್ಪಾಯಿ ಓ ಮಾರ್ಯಾರ ಡಾಯ್ ನಾಚಿಗೆ ಬುಕ್ಕ ಬರ್ತಾರ ಬೊಕ್ಕಲ ಬರ್ಪನ ಬೊಚ್ಚಿ ನಂದೇನ್ಕೊನು ಡಾಲಿ ಕನ್ಫೆಷನ್ ರೂಮ್ ತಲ್ತತೆ ಪಿದೈ ಪೋಯರ ರಾಕಿ ದಾದಿ ಬಂದಿದೆ ರಾಕಿ ಯುವರ್ ಬೇಬಿ ಯುವರ್ ಬೇಬಿ ಮೈ ಬೇಬಿ ಬೇಬಿ ಯುವರ್ ಬೇಬಿ ಮೈ ಬೇಬಿ control yourself ಅಮ್ಮ ಮೈ ಬೇಬಿ ಹೌದಾದ ಗೊತ್ತಾ ಅವು ಎಲ್ಲಿಯ ಜೋಕ್ಲೇನ್ ಮಾತ ಗುವೇಲ್ ದಾಡೆ ಬಿಡ್ರವಲ್ಲಿ ಕೆಲವುದೇ ಘಟನೆ ಪುಜಿ ಪುಸ್ಕ ಬೂರ್ಂಡು ತಾತ ಸಮಾಧಾನ ಮಲ್ತುಂಡು ಅಯ್ಯೋ ಬಾಲೆ ಕುವೇಲ್ಗ ಬೂರ್ದಿನತ್ತು ಬುಕ ರೋಡ್ ಗಡಪುನ್ನಗದಲ್ಲ ಅಡಿಕೆ ಬೂರ್ದ ಕಂಟ್ರೋಲ್ ಅತ್ತು ಬಾಲೆ ಸೈದಿಗೆ ಬಾಲೆ ಜೀವಡುಂಡು ಬುಕ ಸೈದಿಲೆಕ ಬಲಿಪುವೆ ಅಯ್ಯೋ ನೋ ಇತ್ತೆ ದಾದ ಗೊತ್ತುಂಡಿ ವಿಷಯ ಆರು ಇಲ್ಲದ ಉಲೈ ಬತ್ತದ 22 ದಿನ ಅಂಡು ಸೊ ಆರು ಬಾಲೆ ತೂತಿದ್ದೇರು ಇನ್ನಿತ್ತೆ ಫಸ್ಟ್ ಟೈಮ್ ಬಾಲೆನ ಫೋಟೋ ತೂನಗ ಅರೆಗ ಫೀಲ್ ಅದು ಪುಲ್ಸೊಂದು ಉಲ್ಲೇನೆ ಆತೆ 22 ದಿನ ಬಾಲೆನ್ ತೂತಿದೆ ಎಂದು ಅಂತ ಪುಲಿಪುನು ಪಾಪ ಇಲ್ಲಡಿ ಬಾಲೆ ಬುಡೇಜಿ ಮಾತಾ ಎಂಕ್ಲಿನ್ ತುಯರೆ ಮುಂದಾಯ ಪಣ್ಣ ಮೂಲ 4 ಸುತ್ತಲ ಕ್ಯಾಮೆರಾ ಉಂಡು ಸೊ ಇಲ್ಲದಕ್ಲೆ ಎಂಕ್ಲಿನ್ ಆರಾಮ್ಸೆ ತುಪ್ಪೇರು ಯಾ ಹಿಂಗೆ 22 ದಿನ ತೂತಿದೆ ನಿಂತ ಅದ ಉಂಟಲಂಗ 4 ಬುಲೆಟ್ 4 ಕ್ಯಾಮರಾ ಉಂಡು ನಿಗ್ಲೆ ಅಬತಾರ ಅತ ನಿಗ್ಲೆನ ಮಂಗವಲ್ ಬಾರಿ 4 ಬುಲೆಟ್ ಉಂಡು ಕಾಲಿ 22 ದಿನ ನಿನ್ನ ಬಾಲ್ಯದ ಮೋನೆ ತೂತಿಜಿ ಬಂದಿತ್ತೆ ಈತ ಬುಲಿಪುನ ಅದ ಅವಳು ನಮ್ಮ ದೇಶವನ್ನು ಕಾಪೆರ ಪೋಯಿನ ಸೈನಿಕೆ ಏತೋ ವರ್ಷದಿಂಚಿ ಇಲ್ಲಗ ಬೈಜೆ ಬಂದು ಇಲ್ಲಡೆ ಅಪ್ಪೆ ಅಮ್ಮೆ ಬಿಡದಿ ಜೋಕ್ಲು ಮಾತ ನಲ್ಲ ಕಾತೊಂದು ಲೇರು ಅಂಚಿನ ಮಾತ ಮೂಳು ತೋಜಾವುದೇರು ಏನು ನಿನ್ನ ಅಮ್ಮೆ ಬಿಗುಬಾತು ಅಂಚಿನ ಬರ ತೋಜಾಯ ರಾಪುಜಾ ನಿಗ್ಲೇದು ತೋಜಾಯ ರಾಪುಜಿ ಉಡೆ ಇಂಜಿನ ನಾನು ಉಲಾಯಿ ಬಣ್ಣಗ ಪನೊಂದುಲ್ಲೆ ಅವಳು ಉಮೇಶ್ ಎನ್ನುಲ್ಲೆ ಆಡ ಗಲಾಟೆ ಮಲ್ಪೊಂದು ಅದಾ ಏರಿಯಾ ಉಮೇಶ್ ಏರಿಯಾ ಉಮೇಶನ್ ರಾಕಿ ಉಮೇಶ್ ಎಪ್ಪುದೀಪ ನೀನು ಬೋರ್ಡ್ ಈಡೆ ಬರ್ತದೆ ಅಗ್ಲಡೆ ಗಲಾಟೆ ಮಲ್ಬಾರಿ ಅಂದಾನೆ ನಾಯಿ ನೆಂದಿದಾರ ಪಾಸ್ಟರ್ ನಂದಿನ ಮಾತ ಅಯ್ಯೋ ಈರ ಮೂಲ ಇಂಚ ಪುರ ಪಾತೆನ ಗಲೀಜಿ ಹೇಸಿಗೆ ಆಪುನ್ ಮುಲ್ಪ ನಾನು ಪಾತೆರ್ನ ಹೇಸಿಗೆ ಆಪುನತ ಯಾ ಪಾತೆರ್ನ ಹೇಸಿಗೆ ಆಪು ಜಪ್ಪ ಈ ಪಾಟ್ನ ಡ್ರೆಸ್ ಹೇಸಿಗೆ ಆಪುನು ನಮ್ಮ ಮಹಾತ್ಮ ಗಾಂಧೀಜಿ ದಾದ ಬಂತೇರು ಏಪ ವರ್ತಿ ಪೊಣ್ಣು ಮಗಲು ನಡು ರಾತ್ರಿ 16 ಗಂಟೆ ಇಲ್ಲಿ ಬತ್ತು ಸೇರ್ವಲ್ಲ ಆನಿ ನಮ್ಮ ದೇಶಕ್ಕೂ ಸ್ವಾತಂತ್ರ್ಯ ದಿಕ್ಕನು ನಾನು ನಿಕ್ಲಿಟ್ಟ ಪಾಟ್ನ ಡ್ರೆಸ್ ಮಧ್ಯರಾತ್ರಿ 16 ಗಂಟೆ ತಪ್ಪೆ ಮಧ್ಯಾಹ್ನ 16 ಗಂಟೆಗೆ ಅಲ್ಲ ನಿಕ್ಲಿ ಇಲ್ಲಾಗ ಸೇರಾರು ಅಂತವಲ್ಲ ನಿಕ್ಲಿನ ಸಲವಾದ ಏರೇರು ಗಲಾಟೆ ಮಲ್ತೊಂದು ಏರೇರು ಸೈಯೋಡು ನಿಕ್ಲು ಅದು ರಿಯಾಲಿಟಿ ಶೋ ಭಯ ನಿಕ್ಲೆ ನಾನು ಹೇಳಿದ್ದು ಹೆಂಗಿ ನಾವು ಕ್ಯಾಮರಾನ ಪೊಲ್ಸ್ ಮಾಡ್ಬೇಕು ಕ್ಯಾಮರಾ ಬಿಗ್ ಬಾಸ್ ಮಾರಪ್ಪಣ್ಣ ಇಲ್ಲಡ್ದು ಪಿದೆ ಬರೋಡು ಇಲ್ಲಾಗ ಬರ ಇಲ್ಲ ಬೋಬುಜಿ ಮೂಲೆ ಅಂತ ದಾದ ಮಲ್ಪದು ಇಲ್ಲಾಗ ಬೋಡತ ನಿಗ್ಲೆ ಮಾತ ವಿಷಯ ಗೊತ್ತಿದ್ದೀನಿ ನಾನು ಇಡೇ ಬೈದೀನಿ ನಿಗ್ಲೆ ನಾನೇ ಬರ ಪಗಲಿಯರ್ನೇ ಬೈದೀನಿ ನಾನು ನಿಗ್ಲೆ ರಿಯಾಲಿಟಿ ಶೋಗು ತೂಬೂರ್ರ ನಿಗ್ಲೇನು ರಿಯಾಲಿಟಿ ಶೋ ಬಂದು ಏತೋ ಪಾಪದ ಇಲ್ಲದ ಜವನ ನೀಡಲ್ ಎತ್ತೋ ಬತ್ತದು ಅವಳು ಹೀರೋ ಮಲ್ಪೆ ಬಂದು ಇತ್ತಾಗ್ಲೇ ಇಲ್ಲು ಮಸಾಣ ಅದು ಹೋತು ಹೀರೋ
హీరో మల్పేకి హీరో అట్లా ఇల్లదంచి గొర్రెల తిరుగుతూ ఎర్రనికలే ఎప్పుడు సోదిచ్చి ರಿಯಾಲಿಟಿ ಶೋಗೆ ಇಂದು ರಿಯಾಲಿಟಿ ಶೋ ಆತುಂಬೆ ಏತೋ ಪಾಪದ ಇಲ್ಲದ ಮೂಲೆದ ಕಲಾವಿದರಲ್ಲಿ ತಮ್ಮತ್ತದು ಇತ್ತೆ ಬಲ್ಪು ತೋಜ ಒಂದುಂಡತ್ತ ಈ ಪುಣ್ಯದ ಮಿಜಾರದ ಮಣ್ಣದು ನಮ್ಮ ಟಿವಿ ಬಲೆತಲಿ ಬಲೆ ತೋಜ ಒಂದುಂಡತ್ತ ಬಲೆತಲು ಅಂಚಿನ ಶೋ ಮಲ್ಪಲೆಂಬೆ ಅಕ್ರೆ ಇಲ್ಲಡಿ ಏಪ್ಪಲ ಇಲ್ಲದ ತೆಲಿಕೆದ ಮೋನೆ ತೋಜ ಒಂದುಂಡು ಗಟ್ಟು ಕೊರ್ತು ನೆಮ್ಮದಿಡು ಒನಸದ ಸಾತಿ ಮಲ್ತು ಕೊರ್ತು ನಾವು ಅಂಚಿನ ಮಲ್ಪಲಿ ಬಿಡ ಇಂಚಿದ ಮುಕ್ಳೆನ್ನು ಮಾತ ಹೀರೋ ಒಂದು ಓದ್ತೋ ನೋಡೋದ ಮುಕ್ಳೆನ್ನು ಹೀರೋ ಒಂದು ಓದ್ತೋ ನೋಡೋದ ಮುಕ್ಳು ಹೀರೋ ಅತ್ತಿಯ ಕೇವಲ ಆಕರ್ಷಣೆದ ವ್ಯಕ್ತಿ ಮಾತ್ರ ಮುಕ್ಳು ಹೀರೋ ಎನ್ನಂಚಿನ ನಿಜವಾಯಿನ ದೇಶಭಕ್ತಿ ಒಯ್ನು ಒತ್ತೊಂಡು ಗೊತ್ತುಂಡ ನಮ್ಮ ದೇಶಡು ಗಡಿಟ್ಟು ಕಾಪೇರತ್ತ ಸೈನಿಕೆ ಆಯ್ ನಿಜವಾಯಿನ ಹೀರೋ ನಮ್ಮ ದೇಶದ ಬೆನ್ನೆಲುಬಾಯಿನ ಆ ತೊಂಬುಡು ಬೆಂದದು ಕಂಡುಡು ಬೆಂದದು ನಿಜವಾಯಿನ ನಮಗೆ ನುಪ್ಪದ ಸಾಧಿ ಮಲ್ತುಕೊರೊಂದುಲ್ಲಿರತ್ತ ನಮ್ಮ ರೈತರು ಅಕಲು ನಿಜವಾಯಿನ ಹೀರೋ ತುಂಬುಲ ಇನಿಲ ನನಲ ಏ ಪಗಲ ಬನ್ಪೆ ಜೈ ಜವಾನ್ ಜೈ ಕಿಸಾನ್ देश का हीरो असली हीरो ಇದೆ ಮಾಮು ಮಲ್ಪುನು ನಮ್ಮ ತುಳುನಾಡದ ಬಾರಿ ಯಂಗ್ ಕಲಾವಿದೆ ಪ್ರವೀಣ್ ಮರ್ಕಮೆ ದಾಯ್ತಾ ದಾಯ್ತಾ ಅಂದ್ ಮರ್ಕಮೆ ಬತ್ತಾಂಡ ಇದ್ದಪ್ಪ ನಮ್ಮ 60 ಬರವಾದ ಭಾಷೆರು ಅಣ್ಣ ಜಂಗಲೆ ದಾಲ ಪೊದು ಕಮ್ಮಿತ್ತು ನನ್ನ ಜಂಗಲು ಏತು ಊರ್ದ ಪೊದು ಜನ ಎನ್ನಾರು ಅದು ಏತು ಊರ್ದ ತುದ್ಯ ಕಕ್ಕೆ ಬೆಟ್ಟು ಕಾ ಬೆಟ್ಟು ಅಪ್ಪೆಟ್ಟು ಜೋರು ಬೆಟ್ಟು ಉಲಾಯ್ ಬೆಟ್ಟು ಕಡ್ಡೆ ಮಾಡಿ ಬೆಟ್ಟು ಒಂದು ಅಡ್ಯಾರು ಉಲಾಯ್ ಮಾಡಿ ಕಾಪು ಹಂಚಿ ಇಂಚಿ ಒಂಚಿ ಮಾರ ರಡ್ಡು ಊರ್ದ ಪುದರ್ ಬಂಡೆವು దాదాన్నారు ఆ రట్టు ఊరుడు ఎంగలు ఏతు పొన్ను అన్న ఏతు పొన్ను వెంకమ్మ సంకమ్మ నాగమ్మ నీలమ్మ నలమ్మ హవిత వనిత కమల ఈయన సొసైదగల పొడిచేను హాజరులే పుణ్యమెందు నిత్యం పన్నెత రడ్డు పాతేరుడు అన్న మామున రోల్ మల్పునేరు మర్కమే ఆజన ఓల్ రడ్డు రోల్ ఉంటా ఉన్నాడు ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಂದಲೊಂಜಿ ಪಾತೆರೋಂಡು ಈ ದೇಶಡು ಮರ್ಯಾದಿಡು ತರೆದೆರ್ತದ ನಡಪುನಕುಲು ರಡ್ಡು ಜನಗೆ ಒಂಜಿ ಸೈನಿಕೆ ಬೊಕ್ಕೊಂಜಿ ಕಾರ್ಮಿಕೆ ಐಕು ಕೊಡೊಂದು ಸೇರೋಣಂದಾಂಡ ಇಡೀ ಲೋಕಗೆ ನುಪ್ಪು ಕೊರ್ಪಿನಂಚಿತ್ತಿನ ಬೆನ್ನಿದ ರೈತೆ ಬಹುಶಃ ಅವೇ ಒಂಜಿ ವಿಚಾರವನ್ನು ದುಂಬುಡ್ದಿ ಒಂದು ವೇದಿಕೆ ಪೊರ್ಲ ಗಂಟೆದ ಒಂಜಿ ಕುಸಲ್ದ ಚಾತುರ್ಪುನ ಮೇರೆ ಪೈನ ದೀಪಕರ ಪಾಣಜೆ ಮೇರ ಮುತಾಲಿಕೆದ ಮಸ್ಕಿರಿ ಕುಡ್ಲಗ್ ಮಲ್ಪುಡೊಂದೆಜ್ಜೆ ಅಂಡಲ ಮಾತೇನಲ್ಲ ಮಲ್ತೊಂದು ಐಕತ್ರ ಒಂಜಿ ಕ್ರಮ ಮಲ್ಪಲೆ ಕುದರ್ಬ ಸುರೇಶ್ ಬಿಟ್ಲ ದೀಪಕ್ ದೈವ ರಾಜೇಶ್ ಮುಗುಳಿ ಜೆಪಿ ಯಾ ನೇಪಲ ಪನ್ಪಿನೊಂಡು ನಮ್ಮ ನಿಜವಾಯಿನ ನಾಯಕಿಯರ್ ನಕುಲು ಹೀರೋ ನಕುಲು ಏರ್ ಬಂಡ ದೇಶ ಕಾಪುನ ಸೈನಿಕರು ಅಂಚನೆ ನುಪ್ಪು ಕೊರ್ಪಿನ ಬೆನ್ನಿದಕುಲು ಇನಿ ರೈತರು ಬಾರಿ ಸಮಸ್ಯೆಡುಲ್ಲೇರು ಬಲ್ಲುದೆ ತೊಂದುಲ್ಲೇರು ಜೀವ ಬಡುಂದುಲ್ಲೇರು ಐಕ್ ಕಾರಣದಾದಂದ ಪಂಡ ಅಕಲ್ನ ಬುಲೆಕ್ ಎಡ್ಡೆ ಬಿಲೆ ತಿಕ್ಕೊಂದುಜ್ಜಿ ಬುಲೆಕ್ ಎಡ್ಡೆ ಬಿಲೆ ತಿಕ್ಕೊಂಡ ಅಂಡ ನಮ್ಮ ಸಂತೋಷ್ ರೈಸ್ ಏನೊಂಡ ಅಕಲ್ನಂಚಿತ್ತಿನ ಆ ಅರಿನ ದೆತೊಂಡರಂದಾಂಡ ರೈತರಿಗಳ ಒಂಜಿ ಎಡ್ಡೆ ಹಾಪುಂಡು ಆ ರೈತರೆಲ್ಲ ಬುಲೆವರ ಸಹಕಾರ ಹಾಪುಂಡು ಬಂದು ಪನೊಂದು ಲೇಸಿನ ದುಂಬಕರೊಂದೆಲ್ಲ ತೀರ್ಪುಗೆ ಅನಂಚಿತ್ತಿನ ಪುಟ್ಟು ಸುರುಕು ವಿಜಯಣ್ಣ ಇಪ್ಪಗ ಈರಿನ ಆಲ್ವೇಸ್ ಫೇವರೇಟ್ ಇನ್ನಿತ ಪರ್ಫಾರ್ಮೆನ್ಸ್ಲ ಸೂಪರ್ ಮೈಂಡ್ ಬ್ಲೋಯಿಂಗ್ ಕ್ಲಾಸ್ ಭಾರಿ ಖುಷನ್ ರಾಕಿ ಮತ್ತು ಈ ಡಾಲಿನ ಅರದ ಪತ್ತು ಅದನ್ನ ಮೈಕ್ ದಿತ್ತಾರೆ ಸೂಪರ್ ಆ್ಯಕ್ಟ್ ದೀಪಕ್ ರಾಯ್ ಆ್ಯಸ್ ಯೂಶುವಲ್ ಯಾ ನೇಪಾಲ್ ಅನ್ಪ ಇದು ಬಲೆ ತೆಲ್ಪ ಸಚಿನ್ ತೆಂಡೂಲ್ಕರ್
Today also act was mind blowing. Punches pura bari like undu and superb, very good. Set la bari like maltaru. Last the message la was class, mind blowing. It sumar picture la baidar bari khushi apne. I'm very happy in a performance, mind blowing performance. Thank you. Full team the performance. All of them did very good. All the best. Thank you. ದುಂಬುದ ತೀರ್ಪು ಕೆನ್ನೆಡು ದುಂಬು ಸಂಗೀತ ಕೊರ್ನಾರ್ ದೇದಿದ ವೇದಿಕೆ ಬಲ್ಲಣ್ಣ ಒಂಜಿ ಏಪಲ ಪನ್ನೊಂಡು ನಮ್ಮ ಶಿವಣ್ಣೆ ಡಾಕ್ಟರ್ ಶಿವಶರಣ ಚೆಟ್ರು ಕುಸಲಿ ಏಪ ಗೆಂದುನು ಬಂಡ ಎಡ್ಡೆ ಸಂಗೀತದ ಐಕ ಬೆರಿತಾಂಗತಿಕ ನಂದಾಂಡ ಪೊರ್ಲುದ ಸೆಟ್ಟಿಂಗ್ ನಮ್ಮ ಪನ್ಪ ಈ ವ್ಯವಸ್ಥೆ ಪಿರೋದ ವ್ಯವಸ್ಥೆ ಮಲ್ದಿನ ರಾಜೇಶ್ ಬಕ ವಿಜಯ್ ಬಲ್ಲಣ್ಣ ರಾಜೇಶ್ ನಮ್ಮ ಈ ಒಂಜಿ ಕಲಾವಿದೆಲ್ಲ ಅಂದು ಈ ವೇದಿಕೆ ಅದ್ಭುತವನ್ನ ಪ್ರದರ್ಶನ ಕೊಡ್ತಿನಾರು ಕುಡ್ಲ ಕುಸಲ್ ಕೂಟೋಡ್ ಬೈದಿನ ಸುದರ್ಶನ್ ಮಸ್ಕಿರಿ ಕುಡ್ಲ ಕಂಗ್ರ್ಯಾಚುಲೇಷನ್ಸ್ ಏನ ಆ್ಯಕ್ಚುಲಿ ಏನು ಏಪಲ ಫಂಡ್ ಏನ ಫೇವರೇಟ್ ಆ್ಯಕ್ಟರ್ ಏರು ಫಂಡ್ ಇಟ್ಟು ಬಲೆ ತೆಲಿ ಬಾಯಲು ದೀಪಕ್ ಪಣ ಮಸ್ತ್ ಆ್ಯಕ್ಟಿಂಗ್ ತೋಜ ಒಂದೆ ಸಟಲ್ ಇಡು ಬೋರ್ಡ್ ಲಕ್ಕ ಸಿಕ್ಸರ್ ಹಾಕೊಂಡು ಬಣ್ಣಾಗ ಐ ಥಿಂಕ್ ದೀಪಕ್ ಹಿಡಿದು ಕೂಡ ರೀಚೆ ಗೊತ್ತೇ ಬಜಿ ಹಾಕಿ ಬೊಕ್ಕ ಬೂರಿ ಬೊಕ್ಕ ಎರಡು ಸೆಕೆಂಡ್ ಆಯ್ಬಾಗ ಗೊತ್ತೇ ಬೀನಿ ಅಮೇಝಿಂಗ್ ಫಸ್ಟ್ ಆಫ್ ಆಲ್ ಒಂಜಿ ಸೆಟ್ ಬಾರಿ ಪುರ್ಲಾತಂದು ಬೊಕ್ಕ ಕಾನ್ಸೆಪ್ಟ್ ಬಿಗ್ ಬಾಸ್ ಮಸ್ತ್ ಕನೆಕ್ಟ್ ಆಗ್ಬಿಡು ಜನಕ್ಲೆಗ್ ಇಟ್ಸ್ ಎ ಪಾಪ್ಯುಲರ್ ಶೋ ಮಾತಾಡಿಗಳ ಗೊತ್ತಿತ್ತಿನ ಶೋ ಒಂಜಿ ಕನೆಕ್ಟ್ ಆಗ್ಬಿಡು ಹಿಂಗೆ ಖುಷಿ ಮಾತಾಡಿದ ಖುಷಿ ನಾವು ದೆತ್ತಿನ ಪಣಗ ರಿಯಾಲಿಟಿ ಶೋಸ್ ಇನಿಕ್ ಎಂಚ ಒಂಜಿ ಈ ಭಟ್ರನಕುಲು ಅಲ್ಪ ಪೋದು ಪಿದ ಹಿಡ್ದು ಬರ್ತದೆ ಕಂಪ್ಲೀಟ್ ಟೋಟಲ್ ಔಟ್ ಆದ ಪೇರು ಏರ್ಲ ಇಜ್ಜಂದಿನಕುಲು ಏರ್ಲ ಸಡನ್ ಆಯ್ ಬತ್ತ ಮಣ್ಣದಾನಿ ಹೀರೋ ಆಪೆ ಉಂದೆತ್ತ ನಡುಟು ಜನಕ್ಲೆಗೆ ಎಂಚಲ ಮರಲಿ ದ್ಯಾಟ್ಸ್ ಎ ಫ್ರೆಂಡ್ ಒಂಜಾತ ಮರ್ಲೇರೇನು ಸೃಷ್ಟಿ ಮಲ್ಪುನ ಪ್ರೋಗ್ರಾಮ್ಲ ಅಂದೆ ಕೆಲವರಿಗೆ ಗೊತ್ತು ನಾನು ಮರ್ಲು ಕಟ್ಟಿನ ಮಾತ್ರ ಏನಂದು ಎಪ್ಪುವೇರು ಅಂದು ಚಾನಲ್ದ ಕುಲು ಲೈನ್ ತಾಗದ ಕಾಪುವೇರು ಎನ್ನ ಚಾನಲ್ಗೆ ಒಂಜಿ ಗಂಟೆ ಬಲ್ಲ ಅಂದದ ಮರ್ಲು ಬಾದಾರೆ ಇನ್ನು ಮರ್ಲೇರೇನು ಸೃಷ್ಟಿ ಮಲ್ಪುನು ಅನ್ನೋಲ್ಲಿ ಕೆಲವರು ಒಂಜಿ ಈತ ಮಾತಾಡಕ್ಕೆಲ್ಲ ಗೊತ್ತಿದ್ದಿಲ್ಲಕ ಅಕ್ಲೆಗ್ಲ ಗೊತ್ತುಂಡು ಮಲ್ಪುನಕ್ಲೆ ಗೊತ್ತು ನಾನು ಇಂಚ ಮರ್ಲು ಕಟ್ಟನ ಮಾತ್ರ ನಾನು ತೋಜ ಅವನು ಸೊ ರಿಯಾಲಿಟಿ ಶೋಸ್ ಇರ್ಪಣ್ಲಕ ಎಡ್ಡೆ ರಿಸಲ್ಟ್ ಬರೋಡುವಿನ ನೆಗೆಟಿವ್ ರಿಸಲ್ಟ್ ಬರ್ರವಲ್ಲಿ ಕೆಲವು ಮಾತಾರೆಲ್ಲ ಬಂದ್ಪುಜಿ ಕೆಲವು ಇಟ್ಟು ಮಸ್ತ್ ಬ್ಯಾಡ್ ರಿಸಲ್ಟ್ಸ್ ಬೈದನು ನಡೆದು ಏರು ಇಂಪಾರ್ಟೆನ್ಸ್ ಆಫ್ ನೀತಿದ ಬಗ್ಗೆ ನಾನು ಹೇಳ್ಕೊಂಡ್ಪುಂಡ ಸೋಲ್ಜರ್ಸ್ನ ಬಗ್ಗೆ ಅವಾರ್ಡು ರೈತರನ ಬಗ್ಗೆ ಅವಾರ್ಡು ನಿಟ್ಟು ಟೋಟಲ್ ಕಾನ್ಸೆಪ್ಟ್ ಕಡೆ ಕೊಂಬತ್ತದು ನಮ್ಮತನ ಭಾರತ ಬಣ್ಣದಾದ ಅಂತೋಜ ದಿನಕ್ಕೆ ಹ್ಯಾಟ್ಸ್ ಆಫ್ ಗ್ರೇಟ್ ಶೋ ಕಿಬಿಡ ಸಲ್ಮೇಲೆ ಗುರುವಣ್ಣ ಸೂರಜ್ ಒಂದು ಕಾನ್ಸೆಪ್ಟ್ ಮಸ್ತ್ ಸೂಪರ್ ಆದಿತ್ತು ಬುಕ್ಕ ಪೂರನ ಆ್ಯಕ್ಟಿಂಗ್ ಜೆ ಪಿ ಅವಡು ದೀಪಕ್ ಅನ್ನೆ ಪೂರನಲ್ಲ ಆ್ಯಕ್ಟಿಂಗ್ ಸೂಪರ್ ಬುಕ್ ಒಂಜಿತ್ತೆ ಬಿಗ್ ಬಾಸ್ ತಗಲ್ ತೂನ ದೀಪಕ್ ನನ್ನ ನಾಡೊಂದು ಬರೋರು ಅಂತ ತೋಜು ಪಾಪ ಅಕ್ಲೇಗಲ ರಂಜಿ ಉಂತಾವ್ ಲೆಕ್ಕ ಮಂತಂದುಲ್ಲೇರು ಎಡ್ಡೆ ಆತನ ಬುಕ್ ಒಂದು ನೆತ್ತೋಳು ಮೆಸೇಜ್ ದೊಟ್ಟಿಗೆ ಒಂದು ಎಂಟರ್ಟೈನ್ಮೆಂಟ್ ಕೊರ್ಪುನ ಭಯಂಕರ ಒಂಜಿ ಸ್ಪೆಷಲ್ ಅವು ಸಬ್ಜೆಕ್ಟ್ ದಯಪ ನಾವು ಕಾಮಿಡಿ ದೊಟ್ಟಿಗೆ ಮೆಸೇಜ್ ಎಲ್ಲ ಕೊರ್ಪುನದ ಬಂಗಾನೆ ಅವು ಬಣ್ಣ ನೆತ್ತು ರಡ್ಲ ಮ್ಯಾನೇಜ್ಮೆಂಟ್ ಕೊನೋತಿನ ಸೂಪರ್ ಆತನೆ ಮಸ್ತ್ ಎಂಜಾಯ್ ಇದ್ದೇನೆ ಬುಕ್ ಮಸ್ತ್ ಫೀಲ್ ಆತನೆ ಬಣ್ಣ ಒಂಜಿ ಸಬ್ಜೆಕ್ಟ್ ಮಸ್ತ್ ನಮಕ್ಕೆ ಇವರ ಬೇಜಾರನ ವಿಷಯ ಬಣ್ಣಾಗ ಒಂದು ಪುರ ಕರೆಕ್ಟ್ ನಮ್ಮನೆ ಒಂಚೂರು ಐನು ಪುರ ತೂ ಒಂದು ಮರಳು ಕಟ್ಟೊಂದು ಉಪ್ಪು ಇಂಚೆಂಜ್ ಅಡ್ಡೆ ವಿಷಯ ಪುರ ಉಂಡೊಂದು ಸೂಪರ್ ಆತನೆ ದೀಪಕನ್ನ ಜೆ ಬಿ ಪುರ ಸೂಪರ್ ಆತನೆ ಮಸ್ತ್ ಖುಷಿ ಅಂತ ಸೂಪರ್ ಸೋಲ್ಮೇಲು ಸೂರಜರ ಎಂಚ ತುಳು ಸಿನಿಮಾದ ನಿರ್ದೇಶಕರ ಜೆಪಿಲ ನಿರ್ದೇಶನ ಮಲ್ತೊಂದುಲ್ಲಾರು ಕಟಪಾಡಿ ಕಟ್ಟಪ್ಪ ನೆತ್ತ ಬಗೆಟ್ ರಟ್ಟು ಬಾತಾರ ಏಪ ಪರ್ಪುಂಡು ಆ ಸಿನಿಮಾದ ಬಗೆಟ್ ಐಟ್ಲ ವಿಶೇಷವಾದ ಎದ್ದಣ್ಣೆ ಯಜ್ಞೇಶ್ವರ್ ಬರ್ಕೆ ಆರು ಅಂಜನೆ ಉದಯ್ ಬಲ್ಲಾಲ್ ಬಾಗ್ ಮಕ್ಕಳು ಮಾತಾ ಐಟುಲ್ಲೇರು ಅವು ಮೇಡ್ ರಿಲೀಸ್ ಆವೊಂದುಂಡು ರಿಲೀಸ್ ಆವೊಂಡು ಅರ್ನೇ ದುಡ್ಡು ಪಂಡ್ರೆ ಅಬ್ಬಜಿ ಅವು ಏಪ ಬರ್ಪುಂಡು ಪಂಡ್ರೆ ಅಬ್ಬಜಿ ನಮ್ಮ ತುಳು ಸಿನಿಮಾ ಎಂಚಂಡು ವಾ ಕತೆ ಪಂಡ ಬ್ಯಾಂಗ್ಳೂರ್ ದಾಖಲು ಮಂದಿನ ಕತೆ ಕನ್ನಡ ಮೂವಿ ಆವಡಿತ್ತು ನಾವು ರಿಯಲ್ ಅದು ಬೊಕ್ಕವೇನು ಕನ್ನಡ ಅಂದಕ್ಕೆ ತುಳುಕು ಯಾನು ಒಂದು ಮಂತ ಅಂಚೆ ಅದು ಶೂಟಿಂಗ್ ಪೂರ ಆತು ನಿತ್ಯ ಎಡಿಟಿಂಗ್ ಅವನುಂಟು ಆಯ್ನದು ಬೇಗ ಬರ್ಪುಂಡು ಈರ್ನ ಸಿನಿಮಾಗ್ಲ ಕಟ್ಟಪಾಡಿದ ಕಟ್ಟಪಗ್ಲ ಎಡ್ಡಪ್ಪನು ಬೇಕೊಂದಲ್ಲ ಇದೆ ಮಾಮು ಮಲ್ಪುನು ನಮ್ಮ ತುಳುನಾಡದ ಬಾರಿ ಯಂಗ್ ಕಲಾವಿದೆ ಪ್ರವೀಣ್ ಮರ್ಕಮೆ ದಾಯ್ತಾ ಮರ್ಕಮೆ ಬತ್ತಾಂಡ ಇದಪ್ಪ ನಮ್ಮ 60 ಜನ ಬರುವುದು ಬಾಟ್ಯರು ಅಣ್ಣ ಜಂಗಲಿ ದಾಲ ಪೋದು ಕಮ್ಮಿತ್ತು ನನ್ನ ಜಂಗಲು ಏತು ಊರ್ದ ಪೋದು ತುತ್ತು ಜನ ಎನ್ನಾರು ಅದು ಏತು ಊರ್ದ ತುತ್ತಿಯ ಕಕ್ಕೆ ಬೆಟ್ಟು ಕಾ ಬೆಟ್ಟು ಅಪ್ಪಿ ಬೆಟ್ಟು ಜೋರು ಬೆಟ್ಟು ಉಲಾಯ್ ಬೆಟ್ಟು ಕಡ್ಡೆ ಮಾಡಿ ಬೆಟ್ಟು ಒಂದು ಅಡ್ಡಿಯಾರು ಕಡ್ಪಾಡಿ ಕಾಪು ಹಂಚಿ ಇಂಚಿ ಒಂಚಿ ಮಾರ ರಡ್ಡು ಊರ್ದ ಪುದಾರ್ ಬಂಡೆವು
దాదాని తిన్నారు ఆ రట్టు ఊరుడు ఎంకులు ఏత పొన్ను ఉంటుంది అన్న ఏత పొన్ను వెంకమ్మ సంకమ్మ నాగమ్మ నైనమ్మ నడమ హవిత వనిత కమల ఈయన మేము సొసైదాగల పొడి చేయను హాజరులేపున్నా మేము మీకు పన్నెత రడ్డే రడ్డు పాతేరుడు అన్న మామూన రోల్ మలుపునేరు మరకమే ఆ జన ఓల్ రడ్డు రోల్ ఉంటా వాట్ కామెడీ